Shri ಗುರುಗಣಾಧಿಪತಿಭ್ಯಾ ನಮಃ. ಸುಂದರಾಗಿ ಸುರವೋದ ವಿನುತೆ ಅರವಿಂದ ನಯನೆ ದಯದಿಂದಲೀಗ ಆ ಸುಂದರಾಗಿ ಸುರವೋದ ವಿನುತೆ ಅರವಿಂದ ನಯನಿ ದಯದಿನೋದರೀಗ ಅರವಿಂದ ನಯನಿ ದಯದಿನೋದರೀಗ. ಸುಂದರಾಗಿ ಸುರವೋದ ವಿನುತೆ ಅರವಿಂದ ನಯನಿ ದಯದಿನೋದರೀಗ. ಪಾಲಯಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುದ ಭಯ ಭವಾನಿ. ಪಾಲಯಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುದ ಭಯ ಭವಾನಿ. ಭವಾನಿ ಶರ್ವಾಣಿ ಏತು ಪೊರ್ಲು ಏತು ಪೊರ್ಲು ಮೂಡುದೈಸಿರಿ. ಏತು ಪೊರ್ಲು ಏತು ಪೊರ್ಲು ಮೂಡುದೈಸಿರಿ. ಆ ಆ ಆ ಅವ ಎಂಕೊಂಜಿ ಅಭ್ಯಾಸ ಎಂಚಿನವು ಪಿನಿ ಉಪ್ಪೇಸ ಉಂಟು ಅಂಚಾದ ಉಪ್ಪೆ ಬಾರಿ ಖುಷಿ ಇಟ್ಟತ್ತೀರಿ ಖುಷಿ ಬಲ್ಲ ಈ ನಿನ್ನಂಚೆ ಒಂಜಿ ಪೊರ್ಲ ಗಂಟದ ಪೊಣ್ಣು ಎನ್ನೊಟ್ಟು ಕುಪ್ಪುನಗ ಖುಷಿ ಅಂದಿನ ಆಯಲ ಒಂಜಿ ಆನೆ ಅತ್ತಿ ನೀರು ಇಲ್ಲಿ ಮೂರ್ನಾಗ ಏರೆಗೆ ಕಣ್ಣು ನೀರು ಬರ ಪೂಜಾ ಆಯ ನರಮಣಿ ಅತ್ತು ಅತ್ತತ್ತು ಅಂಚನೆ ನೀ ಪೊರ್ಲ ಗಂಟದ ಪೊಣ್ಣು ಒಂಜಿ ಬರಿ ತುಪ್ಪುನಗ ಏರು ಖುಷಿ ಪಡಪೀರ ಆಯ ಆನ ಮಗೇನೆ ಅತ್ತು ಅಂಚಿನ ಖುಷಿ ಅವ ನೀನು ಆತು ಪೊರ್ಲುಲ್ಲಿನಿ ಈ ಕೆಂಚಿನ ವನ್ಪೈ ದೈಗ್ ನಿನ್ನ ಅಪ್ಪೆಡ್ದು ನಾಲ್ ಪಾಲುಲ್ಲ ನೀನು ಅಪ್ಪನ ನಿಕ್ಕ ಅಪ್ಪೆನ ಸುದ್ದಿದೆ ಅಪ್ಪೆ ಬೇಡ I ಸಮೇತಲ್ಲು ಅಪ್ಪೆ ಬಾರಿ ಪೊರ್ಲ ಗಂಟದ ಪೊಣ್ಣತ್ತಿ ಪೊರ್ಲ ಅತ ಹೆಂಗ್ ಮುಂದೆ ಗೊತ್ತಾ ನಂದು ಇತ್ತೆಲ್ಲ ಪೊಣ್ಣೇನ ಏನ್ ಅಪ್ಪೆ ಇದು ಇತ ಪುಂಜು ಇದು ಅಪ್ಪೆ ಅತ್ತೆ ಯಾರ ಮಗಲ್ ಅಪ್ಪೆನ ಮಗಲುಂದು ಅತ ಅಲ್ಲ ಬುಧಾರ ಗೊತ್ತಿಲ್ಲ ಇರೆಗ್? ಎಂಚ ಗಾಯ ಶ್ಯೆ ಗಾಯ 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 ಕೋಲು ಬರುದಿಲ್ಲ ಗಾಯ ಓಲ್ ಬೂರ್ದು ಗಾಯ ಎತ್ತು ಮಾರ್ರೆ ಗಾಯತ್ರಿ. ಗಾಯತ್ರಿ ಇಂದ ಅಲ್ಲ ಅಪ್ಪೆ ಮೇಲೆ ಇತ್ತಿನ ಬುಧಾರ ಯಾನು ಮೋಕೆಡ್ ಗಾಯ ಅಂದ ಲೆಪ್ಪು ಇರ್ ನನ್ನ ಓಲ್ ಗಾಯ ಅಂದ ಕೇಳು ಚೋ ನಿಂಗೆ ಒಟ್ಟೆ ಮಂಡೆ ಓಲೋಲ ಹೌದಾ ತ್ರೀ ಬುಡ್ನೆ ಬುಧಾರೆ ಬಾರಿ ಬಂಗ್ ಮಾಡ್ತಿದ್ದಿ ತ್ರೀ ಬುಡ್ನೆ ದಯ ಮರೆ ಅಲ್ಲಿ ದಾದನಕ್ಕೆ ಏನೊಂದಿದ್ದೀರ ತ್ರೀ ಬುಡ್ನೆ ದಯ ಹೌದ್ರಿ ಗಾಯ ಮಾತ್ರ ಬತ್ತೊಂದತ ಗಾಯತ್ರಿ ಅಂದು ಅವಂಚಿನಿ ಮೋಕಿತ್ನಗ್ಲ ಬ್ರಂಚಿನ ಅಂದ ಬಾರಿ. ದೊಡ್ಡ ಪುದರ್ ಪಂಡ್ರಿಜ್ಜಿ ಪೂರ ಕಡ್ಪು ಪುನಿ ಆರೆ ಆರೆ ಮೋಕೆ ಮಲ್ತು ಮದುವೆ ಆತಿನ ಅತ್ತ ಹಿರಿಯಾಕುಲು ತೂದು ಮದುವೆ ಆತಿ ನಿಗಂಟಿದ ಮದಿ ನಮ್ಮ ಮೋಕೆದ ಮದುವೆ ಆತ ಅವರಿಬ್ರು ಅಂದೆ ಪಂಡ ಅಂಚ ಒಳ್ಳೆ ಅಪ್ಪೆ ಬಾರಿ ಪೂರ್ಲ ಕಟ್ಟಿದ ಪೊಣ್ಣು ಆಹಾ. ಅಣ್ಣ ಇತ್ತೆ ಮಾತ್ರ ಮುಸುಂಟು ತೂಂಡು ತೂವರೆ ಆಪುಜಿ ಕರಂಚಿದ ಕೂತು ದಾನೆ ಅವು ಕಾರಣ ಉಂಟು ದಿಕ್ಕೆಲ್ ಬುರ್ದು ಎಂಕಲೆ ದಿಕ್ಕೆಲ್ಲ ಊರಿನತ್ತೆ ಹಾ? ಅವು ಎಂಕಲ್ಲ ಇರುವೆರ್ನ ಮೋಕೆ ಶುರುವಾಯಿ ಸ್ವಲ್ಪ ಕೇಳಲಿ ಹಾ. ಒಂಜಿ ಆಟದಲ್ಪ ಶುರುವಾಯಿ ಆಟದಲ್ಪ ಈ ಮೋಕೆ ಶುರುವಾಪಿ ಅಲ್ಪನೆ ತನ್ನ ಒಂಜಿ ಆಟದಲ್ಪ ಜೆ ನಾಟಕದಲ್ಪ ಜೆ ನೇಮದಲ್ಪ ಆತ. ಏರು ಬರ್ತಿ ನೇಮ ತೂಪಿ ಹಾ. ಕೆಲವರು ತಂಚೆನೆ ಮತ್ತ ಎಂಕಲೆಗೆ ಆಟದಲ್ಪ ಶುರುವಾಯಿ ಅಂದ ಒಂಜಿ ಆಟೋಗೆ ಪೋಯಿ ನಿಂಕುಲು ಹಾ. ಅವು ಬಾರಿ ಮಲ್ಲ ಒಂಜಿ ಪುಸ್ತಕ ಎತ್ತಿ ನೋಡಿ ದೇವ್ ಮತ್ಮೆ ಓಹೋ ಅಣ್ಣ ದೇವ್ ಮತ್ಮೆ ದೇವ್ ಮಾತ್ಮೇಡ ದೇವ ಮಾತ್ಮೆ ನಿಂಗೆ ಏನ್ ಸೊಡತ್ತಿ ಹಾ? ದೇವಿ ಮಾತ್ಮೆ ಆಟೋಗೆ ಹೋಯಿನಿ ಹಾ. ತೂವರೆ ಹಾ. ಅವು ದೇವಿ ಮಾತ್ಮೆ ಪ್ರಸಂಗ ಬಂದು ಗೊತ್ತಾಗಿ ಮಾತ್ರ ಹಿಂಗೆ ಬುಲ್ಪಡಗ ಹಂಗ ಆತರ ಮೋಲೆ ಮಂಡಿ ಹಿಡಿತಾರೆ ಆತ ಆಟ ತೂಪ್ನಿರ್ದಿಚ್ಚ ಏನದು ನಿತ್ತೀರಿ ಅಂದ ಅಂಚ ಮೊಲ್ಲ ಅಪ್ಪೆನ ಮುಸುಂಟು ಕರ್ಚಿನ ಅಂಚ ಕೇಳಲೆ ಇಂಚ ಯಾನ್ ಅಂಜೋಳ ಸಾಲ್ಡು ಕುಲ್ದುತ್ತೆ ಹಾ. ಮೊಲ್ಲ ಮೊಲ್ಲ ಅಪ್ಪೆಲ್ಲ ಪುಂಜೋಳ ಸಾಲ್ಡು ಕುಲ್ದಿತ್ತೆ ಹ್ಮ್. ತೂನ ಕೊಂಡತ್ತೆ ಯಾನ್ ಮೊಲೆನೇ ತೂಗೊಂದಿತ್ತೆ ಅಂದ ಹಾ ಯಾನ್ ದಾಯ ತೂಗೊಂತೀನಿ ದಾಯಿ ಅವು ದೇವಿ ಮಾತ್ಮೆ ಆಟತಿ ನಿಕ್ಕ ಅರ್ಪು ಐಟೆ ಮಾಲಿಂಡಿ ತೂತೆ ಮಲ್ಪುಣ ಕೋಡವಾದ ಹೋಗ್ಯನ ದಿನೇಶ್ ಕೋಡವಾದ ಅಂದು. ಆಡ ಇಂಕ್ಲ ಸಮಾಜ ಆಗಿ ಹಾ ಆಯ ಮೊಲ್ಲೆ ತೂದು ಓಂಗೊಂದಿತ್ತು ಇಂಚ ಐಕೆ ಎದುರು ಕುಲ್ದಿನಿ ನಾನು ಏಪರ ಒಟ್ಟಿಗೆ ಪೋರ್ ಮಾರ ಇತ್ತ ಸರಿ ಜೋಣ ಸಮಾಜ ಎಂಗ್ಲೆ ಸಮಾಜ ಪಾಕ ವರ್ಷ ಅಂಚ ಮೊಲ್ಲನೇ ತೂವೊಂದಿತ್ತಿ ನಾನು ತೂದಾನೆ ಮಾಡ್ತೀನಿ ಹಾ. ಅಪ್ಪೆ ತಿರುಗಿದೆ ನಾನು ಮಲೆ ಎದ್ದು ತೂವೆರ ಶುರು ಮಾಡ್ತೀನಿ ಹಾ ಯಾನು ಕುಡಲಿಕ್ಕೆ ಯಾನು ಬಂಡ ಮಲೆ ಚೂರು ಎತ್ತದು ಹಾ. ಇದೆಲ್ಲ ತುಂಬುದಲ್ಲ ಕಡ್ಲೆ ಚರ್ಮುರಿ ಮಿಂದ ಎತ್ತು ಕೊರಕಂದು ಯೋಚನೆ ಮಾಡಿ ಆತಿ ಪಿರದ ನಿಲ್ಕುದು ಕೂಡ ಅಪ್ಪ ನಿಲ್ಕುದು ಒಂದೊಂದು ಗರ್ವ ಆತು ಹಾ. ತಡೆಯರ್ ತಿರ್ಜಿ ಹಾ. ಈ ಪುಂಜೋಗು ಕಲ್ಪ ಹೊಡೆದು ಬಂಡೆ ಆತು ಪುರ್ತುನಾಗ ಸರಿಯಾದ ದೇವರ ಲೆಕ್ಕ ಮೈಸೂರು ಬರ್ರೆ ಶುರುವಾಣ ಹಾ ಮೈಸಾಸುರ ದೇವಿಯರಂಡ ತನಿಕ್ಕೆ ಅದ ಆ ಪುರ್ತಕ್ಕೆ ಎನ್ನ ಬಾಗಿಲು ದೇವರು ಅಂಚ. ದೇವರ ಲೆಕ್ಕ ಮೈಸೂರು ಬಂದಾಗ ತಾನೆ ಎದುರು ಮಾತೆಲ್ಲ ತೂಟೆ ಬತ್ತಿರ ಜನ ಬೋಡು ಬಂಡೆ ಹಾ. ಪೋಯಿನಿ ಅಲ್ಲ ಹಾ. ಒಂಜಿ ತೂಟೆನ್ಗೆ ತೊಣ್ಣಿ ಹಾ. ಒಂತೆ ರಾಳದ ಬಟ್ಟಿ ಕೈಟ್ ಬತ್ತೊಣ್ಣಿ ಹಾ. ಕೈತಲ್ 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 ರಂಗಸಲ್ಲ ಕೈತಲ್ ಬತ್ತು ಮೊಲ್ಲ ಅಪ್ಪನ ಕೈತಲ್ ಅನಗ ದತ್ತು ಬಸ್ ಬೇತಕ್ಕಿನಿ ಮೊಲ್ಲ ಅಪ್ಪೆ ಕರ್ಚಿದೆ ಹೋಯ್ದೆ ಅಂದ ಬೊಕ್ಕ ಮರ್ದು ಮಲ್ತೀನಿ ಯಾನೆ ಐದು ಕರೆಗೆ ಒಂಚೂರು ಎಂಡ ಮೋಕೆ ಬಿಟ್ಟಿನಿ ಆಹಾ. ಅದಕ್ಕೆ ಶುರು ಮೋಕೆ ಬಿಟ್ಟಿನಿ ಬೊಕ್ಕ ಮೊಲೆ ಮೋಕೆ ಮೋಕೆ ಬಿಟ್ಟಿನಿ ಅಂದಪ್ಪ. ಅಂಚ ಅಂಚ. ಅಂಚ ಎಂಚ ಹೊನ್ನೆ ಎಂಚ ಉಂಡು? ಹಾ ತೊಂದರೆ ಇಜ್ಜಿ. ಆ ತೊಂದರೆ ಇಜ್ಜಿನ ಅಂತ ಇರೇಗಿದೆ ತೊಂದರೆ ಈ ಎಟ್ಟೆ ಜನರ ಕೇಂದ್ರ ಬೋದು ಬೋದು ಈರ್ ಬೊಕ್ಕ ಕೇಂಡಿಂದ ಏನೇನಿ ದಾಲ ಎಲ್ಲ ನಿಮ್ಮ ಮದುವೆಗೆ ದಾಲ ಕೊರ್ಪೇರ್ದ ಮಿನಿ ಅಂಚ ಅಂಚ ಅಂದ ಅಂದ ಖರ್ಚಿಜ್ಜ ಬೊಕ್ಕ ಇನ್ನ ಮದುವೆ ತುಳ ಎತ್ತು ಗೌಜಿಡ್ ಮಾಡ್ತಾವ ಅಂದ ಗೌಜಿಡ್ ಮಾಡ್ಪ ಬಾರಿ ಗೌಜಿಡ ಅವಡು ಭಾರಿ ಗೌಜಿ ಅಟ್ಟಿಯ ಹಾಲ್ನ ಮದ್ವೆ ಈ ಮಲ್ಪೋಣ ಅತ್ತ ಹಿಂಗ ಒಟ್ಟಿಗೆ ಮತ್ತೆ ಅಂಚ ಬಾತಿರ ಖರ್ಚೇನು? ಇಂಚಿನ ನಿಖಿಲ ಇಬ್ರು ಹೇಳಿಕೆ ಕೊರ್ಪೆ ಬಲೆ ಆವು ಮರೆ ಹಾ. ಒಂಜಿ ಗಾನ ವೈಭವ ದಿನ ಗಾಣ ಬಾ ಅಂದು ಎನ್ನ ಒಂದು ಆಮಂತ್ರಣ ಬರೆ ರೆಚ್ಚಿ ಹಾ. ಆಶೀರ್ವಾದ ಹುಡುಗರನ್ನು ಬೇರೆ ಬೆರ್ತಾ ಹಾ. ಎಂಗೆಲ್ಲ ಹುಡುಗರನ್ನೇ ಆಶೀರ್ವಾದ ಅಂದ ಗಾಣ ವೈಭವ ಮಲ್ಪಲೆ ಇರ್ನ ಖರ್ಚಿಡ್ ಮತ್ತೆ ಮಲ್ಪೊಡಿ ಒರ್ಜಿ ಒರ್ಜಿ ಪೋಯ್ಜ ಸಾಕಾಯ್ತು ಮಾರ್ರೆ. ದಾಲ ಒರ್ಜಿ ಯಾಂಬಾರ್ ಪುಣೆಜಿ ಅವ ಮಲ್ಲೆ ಜೀರ್ ಬತ್ತು ಜೀರ ಮಲ್ಲೆ ಹಾ. ಖರ್ಚು ಮಲ್ಪರೆ ನಮ್ಮ ಕುಡ್ಲ ತಕೊಳ್ಳೆ ಸೆಟ್ರುಳ್ಳೆ ಆಗ ಬಂದ ಧರ್ಮ ಒದಿಂಚ ದೀಪಿದೆ ಅಂಚ ದೀವೇರು ಬೇರೆ ಬರ್ತೀರಾ ನೀವು ಹಾ? ನಮ್ಮ ಮದ್ವೆಗೆ ಬರ್ತೀನಿ ಅಲ್ಲೇ ಮದ್ವೆ ಸುದ್ದಿ ತಪ್ಪುನ ಕಡೆ ಒಂತೆ ಕಾಪು ಒಂತೆ ಕಾಪು ಬತ್ತನ ಮದ್ವೆ ಕಾಪೋಡು ಪಂದಲಾತ್ರ ಅಲ್ಬೋದು ಈ ಬಣ್ಣಗ ಲೆಕ್ಕ ಉರ್ತೇವೆ ಹಾ ಎಂಚು ಹಾ. ಮದಿಮೆ ಅವಡು ಬಂದ್ ಬರತ್ತೆ ಮದಿಮೆಗೆ ಏತು ಜನ ಅವಡಿಯೇ ಜನಮಟ್ಟ ಕಂಡಮಟ್ಟ ಜನ ಉಂಡು ಮಾರತಿ ಬೊಕ್ಕ? ಈ ಎಂಚಿನ ಮಲ್ಪ ಹಾ. ಎಣ್ಣ ಅಮ್ಮೇರ್ನ ಮದುವೆ ಎದ್ದು ಗೌಜಿರಾತನ್ ಕೂತುನ ಅಂದ ಐದು ಮಲ್ಲ ಗೌಜಿಡು ನಮ್ಮ ಮದುವೆ ಅವಳು ಈ ನಂಬೇರಿಗೆ ಆತು ಜನ ಸೇರ್ದಿರಿ ಎನ್ ಈ ಎಂಚಿನ ಕಾಗತ್ತಾರೆ ಓ. ಮದುವೆ ಆತನೇ ಹೇಗೆ ಒಂಜಾತನಿಯ ಇರ್ನ ಮದುವೆ ಕೊಂಚ ಏತ್ ಜನ ಸೇರ್ತೀನಿ ಎನ್ನೆ ಕೊಂಜಿ ನಾನು ತಯ್ಯೋ ಚೆಕ್ ಈತ ಮಲ್ಲ ಬುಧಾರ್ದ ಭಾಗವತಿರ್ನ ಮದುವೆಗೆ ಕೇವಲ 450 ಜನ. ಅಂಚಲೆ ಪೂಡ್ದುಂಡ ಮರ. ಅವು ಎನ್ನಮ್ಮೇರ್ನ ಮದುವೆಗೆ ಏತು ಹೋದನೆ? 5,000 ಜನ. 5,000 ಜನ. ಓಳೈನಿ ಮರೆ. ಧರ್ಮಸ್ಥಳ. ದಾದಿ. ಧರ್ಮಸ್ಥಳ ಸರಿ ಒಲ್ಪ ಧರ್ಮಸ್ಥಳ. ಧರ್ಮಸ್ಥಳ ಛತ್ರ. ಐಟ್ ಐನ ಇರೋ ಸರ ಆಂಡಲ ಮಲ್ಲ ಸಂಗತಿ ಅದು. ಅವು ಸಾಮೂಹಿಕ ಮದುವೆ ಇತ್ತೆ. ಮುಖ್ಯ ಎಂಚಿನ ಜನ ಸೇರಿದ್ರೆ ಜಪನಿಗೆ ನಂಗೆ ಅವು ಮುಖ್ಯ. ಅವು ಬಲ್ಲಿ ಏತೇನೆ ಅವಳು. ನಿನ್ನ ಓಲು ಓಲು ಅವು. ಹೆಚ್ಚಿನ? ಒಂಜಿ ಲಕ್ಷದ ಒಂಜಿ ಮುಲ್ಪ ಉಂಡು ಗತ ಕಟ್ಟು ಗತ. ಎಡ್ಡೆ ಅವಳು. ಅತ್ರ ಇಂಚಿನ ಜಾಗ ಇಡಾವ. ಆ ಓಲ ಜನ ಸೇರು ನಿಲ್ಕೆ ಕಾರ್ ಬಾಡ್ರೆ ಜಾಗ ಇಪ್ಪರೆ ಅಲ್ಲಿ ಅವರು. ನಮ್ಮ ತೋಜಿದ ನೆಲವಲ್ಲಿ. ಓಲ ಜಾತ್ರೆ ಡಾಕ್ಯುಮೆಂಟ್. ನಮ್ಮ ಊರು ಅಡೆ ಪುತ್ತೂರು ಅಡೆ ಬೋಯ. ಆಹಾ. ಒಕ್ಕ ಕಾರ್ ಬಾಡ್ರೆ ಜಾಗ ಇಜ್ಜಿ ಬಂಡಿಜ್ಜಿನ ಮಾರಿ. ಆತ ಜನ ಅವಡು ಜನ ಅವಡು. ಅವೇತೋ ಆಸೆ ಉಂಡು ಇಂಕ್. ಅತ ಬೊಕ್ಕ ಗೌಜಿನ ಮಲ್ಪೆ. ಆವ, ಆವ, ಗೌಜಿ ಆವ. ಒಂಜಿ 10 ಬಗೆತ ಪಾಯಸ ಮಾತ. ಆ. ಅವ ಆ. ಪಾಕ ಪಾಯಸ ಆ. ಹೋಳಿಗೆ ಜಿಲೇಬಿ ಚಟ್ಟಂಬಡೆ. ಚಟ್ಟಂಬಡೆ. ಚಟ್ಟಂಬಡಿ ಇಪ್ಪಗಿ. ಏ ಅವು ಸಾವು ಮಾಡು. ಅವು ಕಡೆತ ಮತ್ತೆ. ಈ ಸುರು ಮದುವೆ ಅದು ಭಾರಿ ಕಟ್ಟಿಬಿಟ್ಟು ಆಗಿದೆ ಮಾರ್ರೆ. ಆ. ಮದುವೆಗೆ ನೀವು ನೋಡಿ ಅವ ಮಾತ ಅವು ಬಗೆ ಬಗೆತ ಬಗೆ ಬಗೆತ. ಬೊಕ್ಕ ಎಂಜಿನ ಬಣ್ಣ ಬೊಕ್ಕ ಬೊಕ್ಕ ಎಂಕುಂಡತೆ ಎಂಕ್ ಎಡ್ಡೆ ತುತ್ತೈತ ಬೋಡು ಇಂಕ್. ಎಡ್ಡೆ. ಮನಮೆಲ್ಲ ಖರ್ಚಿದ. ಕಾಲಿ ಈತ್ ಮೋಣೆ ತೋಜಿನ ಆ ಪೂರ ಬಂಗಾಡ ಮುಚ್ಚೋಡೆ ನಾನು. ಅವು ಈತ್ ಮೋಣೆ ತೋಜಿನ ಸುಲಭ ಅದವು. ಒಂಜಿ ಮಲ್ಲ ಗೋಸವಾಡ ನಾನು. ಏ. ಇತ್ತ ಗೋಸವಾಡಲ್ಲ ಬೋಡಿಗೆ ಹಾಪುನು ಮಾರ್ರೆ ಸುರು ಹಾಕುವಿರು ಬೊಕ್ಕಕ್ಕೇನು ಇರಿ ವಾ ಜಾತಿ ಅವರು ಇಂಚನೆ ಪಾಡು. ಇತ್ತೆ ಒಂಚಿ ಬಿದಾಡ್ನಿ ಒಂಚಿ ಗಾಡಿ ಗಾಡಿ ಒಂಚಿ ಬಿದಾಡ್ನಿ. ಆಯ್ತು ಪಿದಾಡ್ನ ಅಂದು. ಪಿದಾಡ್ನ ಬಣ್ಣ ಅಲ್ಲಿ ಒಂಜಿ ಆಸೆ ಶುರುವಾತಿ. ದಾನೆ. ಎಂಕೊಂದು ಆಸೆ. ಇಂಚಿ. ಇಕ್ಕೇರೆ ಏತ್ ಕಡೆಕ್ಲೆ ತೊಂಬತ್ತೆ. ಅಂದ. ಮುರಣಿ ಕರಾವಳಿ ಸೋಗು ಪೋಯ್ ಬಂಡ. ನಿನ್ನನ್ನು ತೂನಗನೆ ಗೊತ್ತಾಪ. ಈ ತಿರ್ಗರೆ ಒಂದು ಖರ್ಚಾದ ಪೋಯಿ. ಅದ. ಮೊನ್ನೆ ಕರಾವಳಿ ಸೋಲೆ ತಗೋತೆ ಹಾ. ಮಲ್ಲ ಸೊರಟು ಬಂಡ ಆ ಮಲ್ಲ ತೊಟ್ಟಿನ ತಿರ್ಗುಡು ಕುಲ್ಲೋಡು ಬಂಡ. ಹಾ. ಕುಲ್ಲಾಯಿನಿ ಮಾರ್ರೆ. ಕುಲ್ಲಾಯಿನ? ಒಂಜಿ ಸೊತ್ತು ಮಿತ್ತು ಹೋದ ತಿರ್ತು ಬರ್ಲಾಗ ಇತ್ತಿನ ದೈವ ದೇವರೇ ಮತ್ತೆ ಬರಕೆ ಅಂತಲ್ಲ. ಛೆ. ಅಂದೊಂದು ಬೊಕ ಏನೇ ಗೋಡು ಅಟೊಂದು ಇಲ್ಲಡೆ ಬಂದು ಮುರಿದು ಆಯ್ತು. ಕೋಡಿಗೆ ಅಭಿಜೆಂಕ್ ಬೊಕ್ಕ. ಅದು ನೀನೇನು ಕಿತ್ತೆ ಒಡೆ ಬರೆ ಮನಸ್ಸಲ್ಲಿ. ಎಂಕುಂಡತೆ ಹಾ. ಎಲ್ಯಪ್ಪನವ್ರ ಬಾರಿ ಆಸೆ. ಹೋಯ್ತು. ಓಡೋಡು ಕುಲ್ಲೋಡು ಅಂದು. ಹಾ ಮುರ್ಕೊಂಡು ಐಸರ್ ಧ್ಯಾನ ಇಟ್ಟು. ಆ, ಒಂಜಿ ಪುಣ್ಯೋಲೆ ಒಂಜಿ ಆಸೆ ಬೋಡು ಮಾರೆ. ಆ. ಇದೆ ಓಡೋಡುಗುಲ್ಲ ಆಸೆ. ಓಡೋಡು ಕುಲ್ಲೋಡು ಇಂಕ್. ಓಡೆ ಇದು ಬೆಂಗ್ರೆ ಬಾಯ. ಓಡೆಗು ಮೂಲು ಬೆಂಗ್ರೆ ಕೈತಲ್ಲ. ಓಲ ಕೈತಲು ಅಡಿಯಲೈತ ಬೋಲು ಇಂಕ್ ಓಡೋಡು ಕುಲ್ಲೋಡು ಆತಿ. ಓಪಿನ. ಹಾ. ಜಾಗ್ರತೆ. ಹಾ. ಮೂಲು ತಕ್ಕ ತಿಮ್ಮಿ ಮಲ್ತಿಲಕ್ಕ ಓಡೋಡ್కులు ತಕ್ಕ ತಿಪ್ಪಿ ಮಲ್ಪೋಚಿ. ಇಜ್ಜಪ್ಪ. ಗೊತ್ತಾಯ್ತಾ? ಆ, ಈ ರೊಟ್ಟಿಗೆ ಪರತ. ಈ ಓಡೋಡು ನನ್ನ ತಕ್ಕ ತಿಪ್ಪಿ ಮಲ್ತು ನೀನು ಬುಲ್ಕಾಡ ಬೊಕ ವೀಸರ್ ಮಲ್ಪೇನು ಬರ್ರೆ ನೋಡು ಅರು ಮುಳುಗು ತಜ್ಜಿ. ಅಂದ. ಅರಗಲ ತಿಕ್ಕಂದು ಮುಜಿದಿನ ಅಂಚ ಸಪುರತ್ತ ಮುಳು. ದೇವರೇ. ಅಂಚೆ ಬರಾರೆ ಬಲ್ಲಿ. ಹಾ. ಈ ಎಲ್ಲ ಕಟ್ಟಿ ಮತ್ತು ಆ, ವಾ, ವಾ. ಬೊಕ್ಕಡಿ ಸಂಗತಿ. ದಾದಿ. ನಮ್ಮತ್ತೆ ಓಡೋಡು ಪೋಪಿನ ಅಂದು. ಹಾ. ನಮ್ಮನೆ ಮಾತ್ರ ತೋಂಪಿಚೇರಿ. ಹಾ. ತಿಕ್ಕಿನ ಮಾತ್ರ ಇಟ್ಟು ಕುಲ್ಲವೇ ಕುಲ್ಲದನಗ ಈ ಇತ್ತೆ ತುಳುಟು ಇಂಚ ಪಾತ್ರ ಇತ್ತಡ. ಅಂದು. ಅಕಡೆ ಒಂದು ಸಂಶಯ ಬರ್ಪುಂಡು. ಹಾ. ಮೊಲ್ ಪೊಣ್ಣು ಹೋಲ್ತಾಲು ಹಾ. ಮೇವಲ ಪತ್ತು ಬಲಿಪುಣ ದಾಲ ಸಂಶಯ ಬರ್ಪುಂಡು. ಅವಾಗ ಅಮ್ಮೇರೆಗೆ ವಿಷಯ ಗೊತ್ತಾಪುಂಡು. ಹಾ. ಅಂಚೆ ಪುಣಗ ಅಕನ ಎದುರುಡಿ ಒಂಜಿ ಕನ್ನಡ ಪಾತ್ರ. ಅಕ್ಲಿ ಇದ್ರು ಕನ್ನಡ. ಕನ್ನಡ ಬರ್ಪುಣ ತನಕ್ಕೆ. ಕನ್ನಡ ಬರ್ಪುಂಡು. ಕನ್ನಡ ಪಾತ್ರ ಒಂದು. ಹಾ. ಅಪ್ಪಾಗ ಸಂಶಯ ಬರ್ಪು ಜಕಲಿ. ಹಾ, ಹಾ. ಯಾನ್ ಬುಡ್ರೆ ಪೋಪಿನಿಂದ ಪನ್ಪೆ. ಆ, ವಾ. ಹನುಮಾನ್ ಅವರು ಬರಬಾಯ್ ಬರಬಾಯ್. ಏತು ಪೊರ್ಲು ಏತು ಪೊರ್ಲು ಮೂಡುದೈ ಸಿರಿ ಈ ಮೂಡುದೈ ಸಿರಿ ಮರಬುರ ಪುರಟಾನಿ ಸರಿ ಪ್ರಾಯೋ ಜಿಲ್ಜಿದಿ ತರ ತರ ಬೇರ ಮುದ ಮರವುರ ಪುರಟಾನಿ ಸರಿ ಪ್ರಾಯ ಜಿಲ್ಜಿದಿ ತರ ತರ ಬೇರ ಮಲ್ತು ಗಾಯಿ ತರ ತರ ಬೇರ ಮಲ್ತು ಪುರಟಾನಿ ತುತ್ತೈತ ಮಾರುನ ಕಜ್ಜುಡುಗು ಪುರಟಾನಿ ತುತ್ತೈತ ಮಾರುನ ಕಜ್ಜುಡು ಸಾರ ಕಂಕನ ದೀತೇನೆ. ಮರಮುರ ಪುರಟಾನಿ ಸರಿ ಪ್ರಾಯ ಜ್ಯೋತಿದಿ ತರ ತರ ಬೇರ ಸ್ವಾಮಿ ವೆಂಕಟರಮಣ ಹೀರೇ ಕಾಪಾಡು. ಆರೆ ಕಾಪಡ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ. ಜನ ಎರ್ನ ನಂದ ಜಾಂಡ ಏರು ನಮ್ಮ ಮರ ಊರುಡು ಬಾರಿ ಪ್ರಸಿದ್ಧಿ ಪಡೆಯಿನ ಒರಿ ಬೇರದ ವ್ಯಕ್ತಿ ಐಟ್ಲ ಜೌಳಿಡಿ ವಿಶೇಷವಾದ ಪುದರ್ ಮಲ್ತನ ವ್ಯಕ್ತಿ ಏರ್ಗೆಂಡ ಮಾರಪ್ಪಿ ಮಾರಪ್ಪಿ ಅಯನಿ ಅಂದ ನನ್ನ ಆಯೇರಿ ಅಣ್ಣೇರಿಗೆ ನುಚ್ಚು ಬೇರೆ ಬಂಡ ಆತ ಸುಲಭತ್ತ ಬೇರೆ ಆತ ಅಯ್ಯೋ ಇತ್ತದುಳ್ಳೆ ಏತ್ ಮರ್ಯಾದಿ ಏತ್ ಗೌರವ ಅಂದ ಒಂಜಿ ಬರ್ತು ನಮ್ಮ ಎಂಚೆತ್ತ ಎಂಚ ಖಾಲಿ ನಾಲು ಪೆತ್ತಲೆನ್ ಸಾಂಕೊಂದಿತ್ತ ಆಹಾ ದಾಲೆಜ್ಜಂಡ ದುಂಬು ಆತ ದಾಲೆಜ್ಜಂಡ ಮುಂಡ ಒಂಜಿ ಇಲ್ಲು ಒಂಜಿ ಕಿದೆ ಎದುರು ಒಂಜಿ ಜಾಲು ಬುಂಡ ಬೇತ ದಾಲೆಜ್ ಬೇತದಾದ ಕೂಡ ಆತಿಥ್ಯ ಅರ್ಜುನ ಆತಿತ್ತಲ್ಲ ನಂಗೆ ಮರ್ಯಾದೆ ಕುಂಡ ಅಂಚ ದಾನ ಮಲ್ತೀನಿ ಮದಿಮೆ ಬೊಕ್ಕ ಬುಡಿದ್ದಿ ಒಂಜಿ ಬತ್ತಿ ಬೊಕ್ಕ ಒಂಚೂರು ಗೊತ್ತಾಂಡು ಸಂಸಾರ ಬಂಡ ಬಂಗ ಅಂತ ಬೊಕ್ಕ ಅಂಚ ಬುಡಿದ್ದಿನ ನಮ್ಮ ಒಂದು ಸ್ವಸಹಾಯ ಸಂಘಗೂ ಸೇರ್ಸಾಯ ಓಹೋ ಒಂದು ಸ್ತ್ರೀ ಶಕ್ತಿ ಇಂಚಿನ ಸ್ತ್ರೀ ಶಕ್ತಿ ಸ್ತ್ರೀ ಶಕ್ತಿ ಅವೇ ನಿಜವಾದ ಪನೋಡ ಒಂಜಿ ನರಮ್ಮನೆಗ್ ಪೊಂಜುನಕ್ಲೆಗ್ ವ್ಯವಹಾರ ಜ್ಞಾನ ಪೂರ ಬತ್ತಿನಿ ಯಾಪ ಸ್ತ್ರೀ ಶಕ್ತಿ ಬತ್ತಿ ಬುಕ್ಕ ಅಂದಪ್ಪ ಒಂಜಿ ಪೊಂಜೋಕುಲು ನಾಲ್ಕು ಜಂಟ ಪಾತೆರ ಕಲ್ತಿನಿ ಯಾಪ ಸ್ತ್ರೀ ಶಕ್ತಿ ಬತ್ತಿ ಬುಕ್ಕ ಅಂದಪ್ಪ ಪೊಂಜೋಕುಲು ಒಂಜಿ ಒಂಜಿ ಇಲ್ಲ ನಡಪವನ ಕಲ್ತಿನಿ ಯಾಪ ಸ್ತ್ರೀ ಶಕ್ತಿ ಬತ್ತಿ ಬುಕ್ಕ ಪೊಂಜೋಕುಲು ಕಂಡನ ಕಿಸೆ ಕೈಬಾಡ್ರ ಕಲ್ತಿನಿ ಯಾಪ ಸ್ತ್ರೀ ಶಕ್ತಿ ಬತ್ತಿ ಬುಕ್ಕ ಅಂದ ಪಂಡ ಕಾರಣ ಉಂದು ನಾವು ಒಟ್ರಾಸಿಗೆ ತೊಲುಚಿ ನೇ ಅವಳು ದಾನೆಲ್ಲ ಒಂಜಿ ಕಂಡನೆಂಡ ಒಂತೆ ಪತ್ತೆ ಇರುವ ಊರಿಂದ ಐನು ಕೊಂಡದ ಅವಳು ಕಟ್ಟಿದ್ದು ಐದು ಬೊಕ್ಕ ದಾನೆಲ್ಲ ಸೋತಿನ ಪೊರ್ತುಗು ಐದು ಸಾಲ ದೆತ್ತದು ಸಕಾಯ ಮಲ್ಪನ ಯೋಜನೆ ಅಂದ ಅಂಚೆ ಎನ್ನ ಬಿಡದಿಲ್ಲ ಸ್ತ್ರೀ ಶಕ್ತಿಗೆ ಸೇರಿಯ ಬೊಕ್ಕ ಎಂಕುಲು ಇಲ್ಲ ಒಂಜಿ ಇಂದಿತ್ತುಂಡು ಎಕ್ಕ ಒಂಜಿ ಬೆತ್ತ ಇತ್ತುಂಡು ನಮ್ಮ ಊರ್ದ ಬೆತ್ತ ಕ್ಯಾಬೋಲ್ ತಿಂದು ಎಲ್ಲಿಯ ಬೆತ್ತ ಹೆಚ್ಚಿನ ಕ್ಯಾಬೋಲ್ತಿ ಕಬೂಲ್ತಿ ಮಾರೆ ಹಾ ಬೇಬಿ ಅವನಿ ಬೆತ್ತ ಸಾಂಕೊಂಡಿತ್ತ ಇಲ್ಲಡೆ ತಕ್ಕ ಯಾವೇದಿಲ್ಲ ಬೊಕ್ಕ ಬಿಡದಿ ಐದು ಸಾಲ ದೆತ್ತದ ನಮ್ಮ ಒಂಜಿ ಮಲ್ಲ ಜಾತಿದ ಬೆತ್ತ ಅವನತ್ತೇನೆ ತಾಂಕನೆ ಮಾತ್ರ ಮಾರೆ ಅಂತ ಪೇರು ಮಿನಿ ಬರ್ತಾನ ಬಾ ಪೇರು ಓಟಿಗ ನಂದೊಂಜಿ ಪೇರು ಬರ್ ಪೇರು ಬರ್ನೊಂಜಿ ಸರ್ವದ ಲೆಕ್ಕ ತೋಜುಂಡ ಇಜ್ಜಪ್ಪ ಹಾ ಬಂಗ ತಾಪಗ ಪರ್ಪುಣು ಓಡಿ ಅಂಚ ಅಂಡೆ ಆಯ್ತ ನಡುಟು ಒಂದು ಪಿದ ಹಿಡ್ದೊಂಜಿ ಪೆತ್ತನ ಬತ್ತಾತ ಮೊಲ್ಲ ಜಾತಿದ ಬೆತ್ತ ಬಾರಿ ಬುದ್ಧಿವಂತಿಕೆದ ಪೆತ್ತ ಮಾತ್ರ ಮಧ್ಯಾಹ್ನ ನಂಗೆ ಅವ್ವಿಯಲ್ಲಿ ಎತ್ತು ಮನ್ಕೊಂಡು ಮಧ್ಯಾಹ್ನ ಆತೆ ಎಣ್ಣೆಚ್ಚ ಬಾತಿ ಉಡ್ಜಿ ಅವು ಬಂಡ ತುಳುನಾಡಿಗೆ ಬತ್ತಿವಕ ತುಳು ಭಾಷೆ ಕಲ್ತೀನಿ ಆತೆ ಸುರುತ ಅಂಚ ಐಟು ನಮ್ಮಂತೆ ಪೇರು ಮಾಡ್ದು ಮತ್ತೊಂತೆ ಜೀವನ ಮಲ್ತೊಂದಿತ್ತ ಬಕ ಪೆತ್ತಾಗ ಕೂಡ ಒಂಜಿ ಪೆತ್ತ ಅಂಚ ಪೆತ್ತಲ್ ಸುಮಾರು ಒಂಜಿ ಏಳೆನ್ಮ ಪತ್ತು ಪತ್ರಾಡು ಪೆತ್ತಲ ಅಂಡ ಒಂಜಿ ಪತ್ತ ಅಜಿಪ್ಪ ಪೆತ್ತಲೆ ಸರಿ ಅಂಡೆ ಐದು ಬುಕ್ಕ ಪೆತ್ತಲ್ನ ವ್ಯವಹಾರ ಉಂಟ ಐಟು ಕಾಸು ಬತ್ತನೆ ಕಾಸು ಬತ್ತದ ನಮ್ಮ ಜಾಗದ ಬೇರೆಗೂ ಶುರು ಮಲ್ತ ಜಾಗದ ಬೇರೆ ಎಡ್ಡೆ ಕೈ ಬತ್ತನೆ ಐದು ಬೊಕ್ಕ ಮಾತ ದಲ್ಲಾಳಿ ಬೇರೆ ಶುರು ಮಲ್ತ ಅಂಚಿಂಚಿ ಪೊದ್ದು ಮಲ್ಪುಣು ಮಾತ ಮಾತ ಬೇರೆ ಮಲ್ತು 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 ಕೈಟು ಕಾಸಾಂಡು ಕಾಸಾಯಿ ಕೂಡಲೇ ಬಡ್ಡಿಗೆ ಕೊರ್ರ ಶುರು ಮಲ್ತ ಬಡ್ಡಿಗೆ ಕೊರ್ಪುನಲ್ತ ಐಟಂತೆ ಕಾಸಾಂಡು ಬೊಕ್ಕ ಒಂಜಿ ಪೇಂಟದ ಬರೀ ಜಾಗದೆ ತೊಣ್ಣಿ ಒಂಜಿ ಮಲ್ಲ ಕಟ್ಟೋಣ ಮಲ್ತೀನಿ ನಮ್ಮ ಜೌಲ್ ತಂಗಡಿ ಶುರು ಮಲ್ತೀನಿ ಜೌಲ್ ತಂಗಡಿ ಶುರು ಮಲ್ತಿ ಇಕ್ಕ ಸುರುಕು ಒಂದಕ್ಕೊಂದು ಉಚಿತ ಅಂದ್ ಬಾಡ್ನಿ ಅವು ಒಂಜೆ ಒಂಜಿ ಧರ್ಮ ಕೊರ್ಪುಣಿ ಮರಿ ಎರಡು ಪುರಂಚೆನೆ ಹಾ ಅಂಚನೆ ಉಚಿತ ಅವು ರಡ್ಡೆದವು ಖಚಿತ ನಿಗಂಟು ನಮ್ಮ ಸುರುಕೇಟ್ ಬರೆದಿಪ್ಪ ಬೊಕ್ಕ ಐದುಕ್ಕ ದರ ಕಡಿತ ಮಾರಾಟ ಅಂದ್ ಮಲ್ತ ಐಟು ಕೆಲವರು ಕೊಂಡೋಗಿ ನಂಗೆ ಬತ್ತದ ನಂಗೆ ನೆರಿಯರ ಶುರು ಮಲ್ತಿರು ಇರ್ನ ದರ ಕಡಿತದ ಕುಂಟು ಬಂಡ ಪೂರ ಕಡಿತಾನೆ ಶುರು ಅಪ್ಪಣೆ ಬೊಡ್ಚಿ ಇರ್ನ ಅವೇ ಅವನು ಅಂಚಂದು ನಮ್ಮ ಐದುಕ್ಕ ಮಲ್ಲ ಜನ ಇನಿ ಇತ್ತ ದಾಲದ್ದಿ ಕಾಸು ನೊಂಡ ಕೈಟು ನಲಿಪುಣು ಇತ್ತು ಏತು ಜನ ಇಲ್ಲಡೆ ಬರ್ಪುಣಿ ಬ್ರಹ್ಮಗಳ ಸುಗುಂಜಿ ಇತ್ತು ಕೊರ್ಲೆ ಐಕೊಂಜ ಆತು ಕೊರ್ಲೆ ಅಂಚೆ ಇನಿ ನಮ್ಮ ಸುದೆತ್ತ ಆಯರಡೊಂಜಿ ಊರು ಜತಿ ಅವಳೊಂಜಿ ಅಂಗಡಿ ಮಲ್ದ ಅಂಚೆ ಅಂಗಡಿ ನಂಗೆ ತೂದು ಬರ್ ಕದಬಿದಾಡ್ನಿ ಓಡದ ಕಾಪು ಅಂದ ಅಂದ ಬುಕ ದಾದ ಸೇಪು ಸ್ವರ ಸಂಗೀತೊಡು ಸರಿಗೇನ ಪಡಿನ ಸಗ ಸಾನಿ ದಬ ಮಗರಿ ಸಗ ಬನಿ ಸಾನಿ ದಬ ಮಗರಿ ಸ್ವರ ಸಂಗೀತೊಡು ಸರಿಗೇನ ಪಡಿನ ಸಲಪೂರ ಮಧುರಾಜಿರಲ್ಪಾಯ್ ಸ ಗ ಮ ಪ ನಿ ಸ ಸಾನಿ ದಬ ಮಗರಿ ಲಕ್ಲಿ ಸಂಗೀತ ಐತ ಮಗುರ್ಂಡ ಈರು ಸುರುಡು ಅಲ್ತದಲ್ಲ ಹಕ್ಕಳ ಸಂಗೀತ ತಾಡು ಸಂಗೀತ ಬಿತ್ತು ಒಕ್ಕ ಬಿತ್ತೆ ಕೊಂಡ. ಸ್ವರ ಸಂಗೀತೊಡು ಸರಿಗೇನ ಪಡೆಯಿನ ಸ್ವರ ಹೊರ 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 ಇನಿ ಹೊರನೆ ಹೊರ ಸೊಲ್ಲ ಸ ಪ ಸ ತಾರಿಯ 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 ಗಮ ಮಪ ದಪ್ಪ ಮಗ್ಗ ಸರಬೂರ ಮಧುರಾಜಿರಲ್ಪ ಸರಬೂರ ಮಧುರಾಜಿರಲ್ಪ ಮಧುರಾಜ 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 ಆ, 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 ಆ. ಸರಿಜ ಓಡೆ ದೊಡ್ಡ ಜಾತಿ ಅದು. ಸರಬೂರ ಮಧುರಾಜಿರೋ ಪರಬೂರು ಸೇರೋನ ಬಿರುಸಿಡು ನೆನೆಗೋದು ಪರಬೂರು ಸೇರುನ ಬಿರುಸಿಡು ನೆನೆಗೋದು ಬರುವಿರು ತುದೆ ಬರಿದು ತುದೆ ಬರಿದು ಬರುವಿರು ತುದೆ ಬರಿದು ಬರುವಿರು ಆ ಆ ಆ ಮಧುರಾ ಅವು ಯಾನ ಪನೋಡ ನೀನು ಆರು ಬಂಡಿ ಸ್ವಾಮಿ ದಾದೆ ಹೇಳಿ ಎನ್ನ ಗುರ್ತ ಅಂದಾಜಾಯ್ತ ಎಂಕು ಓಲೋ ಈ ಮೋಣಿನ ತೂತ ಎಂದಾಪುಡು ಗೋ ಓಲೋ ಈ ಮೋಣಿನ ತೂತ ಎಂದಾಪುಡು ಅವು ಯಾಕಡೆ ಅವಳು ಜುರವಾದು ಸ್ವಾಮಿ ಶರಣಯ್ಯ ಅವತ್ತೆ ಗುರುಣೆ ತೂಯಿನಿ ಅತ್ತ ಗುರುಣೆ ತೂನಗ ಒಂಜಿ ಗುರ್ತಾರ್ಥ ಇದ್ದೆ ಅಂದ ನಕ್ಲೆ ಎಂಚಂದಲೆ ಪುಣು ದಾದೆ ನಿನಗೆ ಪಾತೆ ಸ್ವಾಮಿ ನನ್ನ ಜಯ ದಕ್ಷಿಣ ಭಾರತದ ಅವೇತೋ ಸಂಗೀತ ವಿದ್ವಾಂಸರ್ನ ಕಲ್ದ ಅನುಭವನು ಕರಥಲಾಮಲ ಕಮಲ್ತೊಂದು ಅಕ್ಕಲ್ದ ಕಲ್ತೊಂದು ಇತ್ತ ದಕ್ಷಿಣ ಭಾರತದ ಸರ್ವಶ್ರೇಷ್ಠವಾದ ಸಂಗೀತ ವಿದ್ವಾಂಸೆ ಇರಿದುಕೊಂಡ ಅವು ಯಾನೆ ಮಧುರಾಜ ಸರವೂರು ಸರವರು ಮಧುರಾಜ ಅಂದ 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 ಸೀರು ಸಂಗೀತ ಸಂಗೀತ ಸಂಗೀತಡು ಯಾದಿರೆಗೆ ನಾ ಕರ್ಬ ಮುಟ್ಟವನ ಕಾಯಿಲೆದಲ್ಲ ಆರು ನಡಪುನೆ ಪಾತಿರ್ನೆ ಪೂರ ಎನ್ನ ಸಂಗೀತ ಎಂಚಿನ ಇತ್ತಿನ ಸಂಗೀತ ಈರು ಮೀ ಪುಣೆ ತಿನ್ ಪುಣೆ ಪೂರ ಸಂಗೀತ ಪೂರ ಎಂಚಿನ ಎನ್ನ ಹಾವ ಭಾವಳಿತ್ತಲ್ಲ ಸಂಗೀತೋಡೇ ಅವನು ಬೇರೆ ವಿದ್ವಾಂಸರೇ ಓ. ಯಾನಿದ್ದದ್ದು ಕೇಳಿ ಕೇನು ಆ. ಏನು ಏ ಎಲ್ಲ ಇಟ್ಕೊಂಡು ಆಗ್ತದೆ. ಬೇಗ ನೋಡು, 1 ಗಂಟೆ ಮುಗಿ ಹುಡುಗೆ. ಈ ರೀತಿ ಈರುವಲ್ಲ ಚಮಚೋಡ್ದಲ್ಲ ತಿನಿಯರ ಕೊರಿಯರ್ದ ಇದು ಈ ಚಮಚೋಡ್ ಇಂಚ ದೆತ್ತದೆ ಇಂಚ ಮಾಡ್ತ ನಾವು ಬಾಯಿಗೆ ಹೋವ. ಬಾಯಿಗೆ ಹೋಗಿ ಏನ ಐಕ್ ಐನ ಆಟೆಗೆ ಲಾಕ್ ನೀರಿಟ್ಟು ಕಲಡದು ಬೊಂಕ ಬಂತು. ಇಚ್ಚಿದ ಇಚ್ಚ ಕಲಪುಣ ನೀರು ಇಂಚ ಕಲತ್ತದ ಇಂಚ ಮಾಡ್ತದ ಸುಮಾರು ಹೊರತು ಮುಟ್ಟ ಉಪ್ಪು. ಇರ್ನ ಪುದರ್ ಮಧುರಾಜ್, ಮಧುರಾಜ ಸಬ್ ಅಂಚ. ಎಂಕಿತ್ತೆ ಗೊತ್ತಾ, ನೀರಿನ ಭಾವಚಿತ್ರ ತೂತೆ ಒಂಜಿ ದೇವಸ್ಥಾನದ ಬ್ರಹ್ಮ ಕಲಸದಲ್ಪ ವಿಶೇಷ ಕಾರ್ಯಕ್ರಮ ಇರ್ನ ಒಂಜಿ ತುಯ್ಲೆ ಕಾಂಡ ಉಯಿರೆ ಪಗ ಅವು ಎನ್ನತ್ತ ಇಂಚ ಅಂದ್ ಮೀಸೆ ಇಂಚನೆ ಅವು ಎನ್ನತ್ತವು. ಅವು ಎನ್ನ ಅಂಚ ಮಾತ ಉಂತಾವು ಜೇರು ಯಾನ ಅಂಚ ಮಾತ ಮಲ್ಲ ಭಾವಚಿತ್ರೋಡು ಮಾತ ಬರಿಯರೆ ಒಂಜಿ ತುಯ್ಲೆ ಏರು ತುಯ್ನಿ ಏನ ಅಮ್ಮೆರೆ ನೀವಿನಿ ತುಯ್ಯನ ಏನರ್ದು ಮಲ್ಲ ಸಂಗೀತ ವಿದ್ವಾಂಸರಾರು ಮೂಲನಿ ಸಂಗೀತ ಮೂಲ ಮೂಲ ವ್ಯಾಧಿ ಅತ್ತಿ ಮೂಲ ದುಂಬುರ್ದಿ ಪಂಡಿ ಎಂಜಿನವು ಅವು ಮೂಲೊರ್ದಿ ಮೂಲೊರ್ದಿ ವ್ಯಾಧಿದ ವಿಷಯ, ವ್ಯಾಧಿದ ವಿಷಯ ಅಂದರೆ ಕಡಿ ಯಾನು ಬಣ್ಣಗ ಉಪ್ಪಂದಿನ ಚೆಂಡ ಇತ್ತೆ ಉಲ್ತು ಇರು ಬರಿಯರಂದೇ ಬಿಟ್ಟಿದ್ದು ಯಾನ್ ಬರಿಯ ಇರು ಬರಿಯರಂದೇ ಅವು ಒಂದು ಈ ಜನ ನೀ ಸರ್ತಿ ಕುಳ್ಳಾದ ನಿಧಾನ ಒಂಜಿ ಎದುರು ಬಿರಾವರ್ದಿಪ್ಪಾಡು ಅಂಚ ಮಾತೊಂಡ ಇತ ಈ ಸಂಗೀತ ವಿದ್ವಾಂಸರು ಇರು ಬೇತೆ ಬೇತೆ ಕಾರ್ಯಕ್ರಮ ಯಾನು ಏತು ಸಿಗತ್ತೆ ಏತು ಕಡೆಟ್ಟು ಸಂಗೀತ ಕೊಡ್ತೆ ಬಂಡದ್ದು ಎಂಕೆ ಗೊತ್ತಿದೆ ದೆಕ್ಕುದುಂಬುದಲ ಪ್ರಶಸ್ತಿ ಸನ್ಮಾನ ಏತು ಬಿರುದು ಬಾವೊಲಿಲು ಮಾತ ಬಾವಲಿಗೆ ಬಾವಲಿ ಪಂಡ ಬಿರುದುದ ಒಟ್ಟುಗು ಪನ್ಪಿನವು ಬಾವಲಿ ಬಿರುದು ಬಾವಲಿ ಬಾವಲಿ ಅಂಡ ಕುತಾಂಡೆ ಅವು ಕುತಾಂಡೆ ಯಾಲ ಹೊರವರ ನೇಲ್ವೆ ಸರಿ ಜನಕ್ಲೆಗ್ ಅವು ಮುಟ್ಟು ತಿಂದಂಡ ಒಕ್ಕ ನೇಲ್ ನೀ ಇದು ಏರೆಲ್ಲ ನೇಲ್ಪವರು ಎನ್ನ ವಿಷಯ ಗೊತ್ತುಂಡ ಎಂಗ ಕೆಲವು ಬಿರುದು ಮಾತ ದಿಕ್ಕುದು ಗಾನ ಮಯೂರ ಗಾನ ಮಯೂರ ಗಾನ ಮಯೂರಿ ಮಯೂರ್ ಅವು ನಾಟ್ಯ ಮಯೂರ ಇಂದು ಮಯೂರೇ ಇಂದು ಆನ ನವೀನ ನಮ್ಮ ಗಾನ ಮಯೂರ ಅದರದ್ದು ಬೊಕ್ಕ ಗಾನ ಮಯನ ಗಾನ ಮಯನ ಮಾಯನ ಅದೇ ಬಾಬಾತಾರೆ ಎಂಕ ಸಂಗೀತದ ದಾಲ ಗೊತ್ತು ಜೋನ್ಕ ಈರೆಗ ಈರಾಯ್ತು ಕಲ್ತದೆ ತಾಡೆ ಓಲ್ ಆರ್ಲ ಎನಡ ಕಲ್ತದೆ ಮಾಯನ ಬಂಡಿ ಅಣಿಗೆಂದು ಗಾನ ಮಯನ ಬಂಡ ಆ ಗಾನ ಆಯ್ನ ಗಾನದ ಒಂಜಿ ವಿಚಾರನು ಮೇಟಿಡಿ ಅಂಟ ಒನ್ನವೇ ಗಾನ ಮಾಯನ ಎಂಚಿನ ಮಾತ ಪುದರ್ದ ಪ್ರಶಸ್ತಿ ಬೇತೆ ಬುಕ್ಕ ಬೇತೆ ಗಾನ ವಿಶಾರದ ಅವಳು ಕೆಂದೆ ಗಾನ ವಿಶಾರದ ಕೆಂದೆ ಕೆಂದೆ ಗಾನ ಕೋಗಿಲೆ ಅವು ಕೆಂದೆ ಕೋಗಿಲೆ ಗಂಟ ಗಾನಕ್ಕೆ ಹೋಗಿಲ್ಲ ಅವು ಯಾನೆ ಸುರೂಕಿ ಎಂಕ ಬಿರುದು ಕೊರ್ನಿ ಬಾಕಿದಕ್ಕಲು ಮಾತ ಇನ್ನು ಕಂಡೆ ನೀವು ಎಂಚ ಕಂಡು ನೀವು ಹಾಕಿದಕ್ಕಲೆ ಅಕಲ್ ಕಂಡಿನಿ ಈ ರೈಲು ಮಾತಾದಿಕ್ಕಲ್ಲ ಕಂಡಿನಿ ಅಂಚ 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 ಸಾಧಾರಣ ಇಂದು ಬೇತೆ ಗಾನೋಡು ಗಾನೋಡು ನಾಲೈನು ಇದನ್ನುಲ್ಲ ಮಾತ ನೀ ಗೊತ್ತುನ ಸಂಗೀತ ಮಂಡದಾದ ಗೊತ್ತು ಎಂಕಂದ್ರೆ ಬೇರೆ ಯಾನು ಬೇರದೆ ಎಂಕೊಂಜಿ ನಾಲೈನು ಜೌಲ್ದ ಅಂಗಡಿಂಡು ಬೇರೆದ ವಿಷಯ ಉಂಡ ನಂಗೆ ಸಂಗೀತ ಪುರಾಣ ಈರ್ಲೆಕ್ಕ ಅಂದಲ್ಲ ವಿದ್ವದ್ವಂಶ ನಮ್ಮ ಮನಸ್ಸಿಗೆ ಉಲ್ಲಾಸ ಕೊರಟುಂದಾಂಡ ಖಾಲಿ ಬೇರೆ ಮಲ್ತದ್ದು ಕಾಸು ಮಲ್ಪುನೇ ವ್ಯಕ್ತಿ ಕೆಲವು ಬಿದಾಯ್ದಂಚಿನ ಕೆಲವು ಮನೋರಂಜನಾತ್ಮಕ ವಿಚಾರಗಳು ನಮ್ಮನ್ನು ನಮ್ಮ ತೊಡಗಿಸವನು ಈತೆ ಕುಂಟುದ ಬೇರದೈ ಕುಂಟುದ ಬೇರದೆ ಕುಂಟುದ ಬೇರದೈ ಖಾಲಿ ದುಡ್ಡೇ ಮಲ್ಪುಣೆ ತಂದೆ ಬಂಜಿಗೆ ತಿನ್ಪು ಜನ ಅಂತ ತಾಯಿ ದಿನಕ್ಕೂ ನಾಲೈನೇನು ವಹಿಸೋನುವ ಮಾರೆ ಒಂದು ಅರ್ಧ ಗಂಟೆ ಕೊಡ್ತಾಂಡ ಅರ್ಧೊಡ್ದು ಬುಡ್ದು ಪೋಪ ಎಂದು ಬೆದರಿಕೆ ಕೂಡ ಪಾಡ್ಬೈ ಕಾಸು ಮಲ್ಪುಣಿ ಅಷ್ಟೇ ಮತ್ತೆ ಮನುಷ್ಯತ್ವದಂಚಿಲದು ಬದುಕುನಿ ಅಂದ ಕಾಸಿನ ಬದುಕ ಯಾನೆ ಬೊಕ ಎನ್ನ ವಿಚಾರ ಪನ್ಯರೆ ಪೋಣಂದಂಡ ಮುಲ್ಪ ಕೊರ್ನ ಪುರ್ತಿ ಯಾವ ಅಂತ ಇರ್ದೆ ಆತವಂತ ಕುದ್ದೆ ಅಲ್ಲಿ ಯಾನೆ ಕುದ್ದೆ ಅಂತ ಪಂಟೆ ಯಾನೆ ಕಲ್ಪೆರೆ ಕಂಚಿಡ್ ಕಲ್ತದೆ ಯಾನೆ ಸಂಗೀತದ ವಿಚಾರವನ್ನು ಮಾತ್ರ ಅಭ್ಯಾಸ ಮಾಡ್ತದೆ ಅವು ಕಂಚಿ ಕಂಚಿಡಿ ಕಂಚಿಡಿಗೆ ಅವು ಕಂಚಿ ಬಂಡ ಒಂಚಿ ಕಂಚಿ ಬಂಡ ಒಂಚಿ ಬಂಡ ಅವು ತಮಿಳ್ನಾಡು ಮಧುರೈದ ಕೈತಲ್ಲ ಊರ ಊರು ಎಂಜಿನ ಯಾನ್ ಕಂಚಿದ ಮಣ್ಣದ ಮತ ಪಾತ್ರಗೆಂದೆ ನತಿಗಲ್ದ ಕಟ್ಟ ನಿನ್ನ ಐಕೆ ಬನ್ನಿ ಕೆಲವೊಂಜಿ ವಿಚಾರದ ಬಗ್ಗೆ ತೆರಿಯೋಣ ಸಮಾಜದ ನಮ್ಮ ಪಿದಾಯಿ ಬರೋಡು ಈರು ಮಲ್ಲ ಕಂಚಿಡಿ 25 ವರ್ಷ ಏನು ಅಭ್ಯಾಸ ಮಾಡ್ತದೆ 25 ವರ್ಷ 25 ವರ್ಷ ಅಭ್ಯಾಸ ಮಾಡ್ತದೆ ಸಂಗೀತವನ್ನು ಸಿದ್ಧ ಅಭ್ಯಾಸನೇ ಮಾಡ್ತೇನೆ ಖಾಲಿ ಇಂದೇನ ಅಭ್ಯಾಸ ಹತ್ತು ಮಾರೆ ಸಂಗೀತ ಬಂಡ ಸಂಗೀತ ನಿಕ್ ಶ್ರುತಿ ಬಂಡ ಗೊತ್ತುಂಡದ ಅದಂತ ಶ್ರುತಿ ಬಂಡ ಎಂಕ ಆತು ಗೊತ್ತಿದ್ದಿ ಬೇರೆ ಗೊತ್ತಿಪ್ಪಡು ಮುಳ್ತುಲ ಹೋಗೆ ಶ್ರುತಿ ಓ ಶ್ರುತಿ. ಇಂದು ಅತ್ತ. ಹಾ, ಶ್ರುತಿ. ಆ ಪೆಟ್ಟಿಗೆ ದವ. ಎಂಕಲ್ಪ 25 ವರ್ಷ ಅಭ್ಯಾಸ ಮಲ್ತದ ಮೂಲು ಕಲ್ತನ ಯಾವೊಂದೊಂದು ಸೀದಾ ಹಲ್ತದೆ ಅನ್ನ ಕಾಂಚನಗು ಬರ್ತೀನಿ ನಾನು. ಆ ಅಲ್ತು ಬುಡಿಯರಡು. ಕಂಚಿಡ್ದ ಮೇಲೆ ಇರುತ್ತೆ. ಬೆರಿ ಬರ್ತೀನಿ ಅತ್ತೆ. ಹಾ, ಬುಡ್ಡಿ. ಎಂಕಲ್ಪ ಅಭ್ಯಾಸ ಎನ್ನ ಜೀವನಗೂ ಕಮ್ಮಿ ಆಪುಂಡು. ಕಮ್ಮಿ ಆಪುಂಡು. ಅಲ್ತಿಡು ಸೀದಾ ಕಾಂಚನ. ಕಾಂಚನ. ಕಾಂಚನೋಡು ಯಾನ್ ಒಂಜೇ ಒಂಜಿ ಕಂಚಿನ ಕಲ್ತಿನ ಒಂಜಿ ಪದನು ಪಂತೀನಿ, ಅವು ಇಡೀ ವಿಶ್ವ ಪ್ರಸಿದ್ಧಿ ಆತ್ನವು. ಒಂಜಿ ಪದ. ಕಾಂಚನೋಡು ಪಂಡಿನ ಒಂಜಿ ಸಂಗೀತ ಅವು ವಿಶ್ವ ಪ್ರಸಿದ್ಧಿ ಆತ್. ಓ ಓ, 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 ಒಲ್ಲೆ. ಪನೋಡ. ಹಾ, ಒಂಜಿ ಒಂಜಿ ಅವು ಒಂಜಿ ಕೇನು. ಕಾಂಚನೋಡು ಪಂಡ. ಕಾಂಚನಡು ಬಂದು. ಶ್ರುತಿ ಶ್ರುತಿ ಬುಡ್ಪುಜಾಲ. ಎಂತ? ಶ್ರುತಿ ಬುಡ್ಪುಜಾಲ. ಶ್ರುತಿ ಇಜ್ಜಿಲ್ಲ ಬಿಡ್ಪುಜಾಲ. ಮುರಂದ ಒಂಜಿ ಪ್ರಕರಣ ನಿತ್ಯ ಗಟ್ಟಿ ಮತ್ತೊಂದ. ಈ ಏರು ಶ್ರುತಿನ ಪಂಡು ಮಾರ್ರೆ. ಶ್ರುತಿ ಪಂಡ ಸಂಗೀತ ಕೊಂಜಿ ಶ್ರುತಿ ಉಂಡು. ಹಾ ಹಾ, ಸಂಗ. ಆ ಶ್ರುತಿನ ಪೆಟ್ಟಿಗೆನ ಪತ್ತೊಂದು ಬಲಿಪುಗೆ ಯಾರನ್ನ ದಮ್ಮು ಉಪ್ಪು ನಮ್ಮು ರುಪುಣಿ ಐತೆ ಅತ್ತ. ಇತ್ತ ಇಡೀ ಆತ್ಮ ಅಲ್ಲ ಒಂಜಿ ಶರೀರ ಐತಿ ಪುಣ್ಣ. ಐತೆ ಪುಣ್ಣ. ಸೆ ಎಡ್ಡೆ ಸೆ. ಕಂದು ಪೂರ ದಾಯ ದೀವನ್ಯ. ದಾಯ. ಮಂಡೆಗೆ ಪೇಟ ದಾಯ ದೀವ. ದಾಯ ದೀವನ್ಯ. ಅವು ದೆತ್ತನ ನನ್ನ ನಮ್ಮ ದಾಲಂಚಿ. ಅಂದ ಜಾಂಡೆ. ಮಾತಾಡಲಂಚನೆ ಅವು ಒಂಜಿ ಪೇಟ ತಾರೀಕು ಕಟ್ಟಿ ಸಾತಗಿ ಅವು ಎಂಚಿನ ಮಾತ ಉಂಡ ಅವು ಮಾತ ಬರ್ಪುಂಡು ಪಿ. ಒಂಜಿ ಇತ್ತ ಪದ ಬರೆಯರ ಒರಿ ಉಲ್ಲಿ ಅಂದಾಟಲ್ಲ ಒಂದು ಪೇಟ ಇತ್ತೆ ಅಂದೆ ಬರೆ ಅವರಿಗೆ ಮೂಲಿ ಬಾಕಿ ದಕ್ಲಿ ನರಕ ಬರ್ಪಾಡಿ. ಅಯ್ಯ ಏರಿಗೆ ಬಂದ್ಬಿಡಿ. ಏರೆಗತ್ತು ಈರ್ಲ ಬೊಕ್ಕ ಮೂಜರೆಕ್ ಬತ್ತೊಂದು ಪೇಟ ಕಟ್ಟದು ಪದ ಬರೆದ ಪನಂದೆ ಉಪ್ಪೇರಾರು. ಇತ್ತ ಬತ್ತದೊಂದು ಪ್ರಸಂಗ ಅವಡು ಬಂಡ ಎಂಕ್ಲು ಸೈಪಿನ ಎಂಕ್ಲು ಮುಲ್ಕಕ್ಲೆ. ಆ ಈರ್ ಹಂಚಿದ. ಯಾರು ಹಂಚಿದೆ ಅತ್ತ. ಈರ್ ಅಂಚ ಇತ್ತೆ ಕಾಂಚನೋಡು ಬಣ್ಣ ಪದವರ ಬಣ್ಣ. ಒಂಜಿ ಪಲ್ಲೆ, ಪಲ್ಲೆ. ಕಾಂಚನೋಡು ಬಣ್ಣ. ಸ್ವರ ಬಿದ್ದಾಡು ಚುಮ್ಮರೆ. ಆ ಪಲ್ಲೆ ಪಲ್ಲೆ ಏರ್ಲ ಮಣಿಪಜ್ಜಿ. ಏಪ ಬರು. ಅಣ್ಣ ಆಚಾರಕ್ಕೆ ತುಂಬ ಬರುವ. ದಯ. ಅತ್ತ ಹಿಡ್ದುಕ ಇಜ್ಜಿ ಮುಳ್ಳು. ಪಣೊಂದುಳ್ಳೆತ್ತ ಪಣೊಂದುಳ್ಳೆತ್ತ. ಎಂಚ? ಯಾನು ಸಂಗೀತ ಪಣೊಂದುಳ್ಳೆ. ಬೊಕ ಎಂಕ್ ಕೇಂದಿನ ಎಜ್ಜಿ. ಕೇನಿಯರ ಯಾನು ಕಾಂಚನೋಡು ಬಣ್ಣ ನಿಕ್ ಮೂಲೆಂಚ ಕೇನು. ಅವು ಒಂದುದಿಲ್ಲ. ಐಕೆ ಸಂಗೀತದ ಬಗ್ಗೆ ಜ್ಞಾನ ಬೋಡು ಬಣ್ಣ. ಎಂಕ್ ಈರು ಮಲ್ಲ ವಿದ್ವದ್ವಂಸಿ. ನಿಕ್ ಪುರಾಣ ಗೊತ್ತುಂಡ ನಿಕ್? ಎಂಚ? ಪುರಾಣ ಗೊತ್ತುಂಡ? ಎಂಕ್ ಅವೊಂಜಿ ಗೊತ್ತಿಪ್ಪುಡೆ ಅನ್ ಮೂಲು ನರಕಾರ್ ಪೇಚ್. ದಾಯ ಸೈಪ ಮಾರೆ ಕಾಸು ಮಲ್ತದು ಐನ್ ಮತ್ತ ಕಲ್ತನು ಅಂತೆ. ನಿಕ್ ವೇದ ಗೊತ್ತುಂಡ? ಆ ವೇದ ಗೊತ್ತು. ಏರಿ? ಲಿಂಗಪ್ಪಣ್ಣನ ಮಗಲು. ಪೂರ ಪೊಂಜೋಲ್ನೇ ಬುದರ. ಈರ್ಲ ಈರ್ ಈತ ಮಗಲ ಈರಗ್ಲ ಇದೇ ಸರಿ ಇಲ್ಲಲ್ದಾರ್ನ ಗುರ್ತೊಂಡೆ ಇದೆ. ಪೂರ ಪಿದಾಯ್ದಾವೆ ನೀರ್ನ. ಪಂಡ ನಮ್ಮ ಲೌಕಿಕವಾಯಿನ ವಿಚಾರ. ಅವ ಅವೇ ಇರು ಲೌಕಿಕದೇ ಪೋಯ್ತು. ಅವು ಮತ್ತೆ ಬೋರ್ಡ್ ಹಾಕ್ಕೊಂಡು ಮನುಷ್ಯನ ಜೀವನಕ್ಕೆ ಅವಶ್ಯಕವಾಯಿನ ವಿಚಾರಗಳು ಒಂದರ್ಥ. ನನಲೊಂದು ದಾಯ ವಿದ್ವಾಂಸರೆ. ಪನ್ಮಿನೆಂಗೇನು ಎನ್ನ ವಿಚಾರ ಒಂಜಿ ಆತ ಪಂಡೆ. ಸಂಗೀತ. ಯಾನ್ ಇದೇ ದಾಯ ಬೈದಿನಿ ಯಾನ್. ಏರೇ ಗೊತ್ತು ಇದೇ ದಾಯ ಬೈದಿನಿ. ಬೊಕ ದಾಯ ನಿಕ್ಲ ಅಮಸರ ಮಸರೋಗ ನಾಟಕ ತುಂಬೆ ನಾನು ಬರ್ಪದಿನಿದೆ. ಮಂಡೆ ತಿನ್ಪರ್ದು. ಸುದೆ ಬರಿತ ನಮ್ಮ ಸುದೆತ್ತ ಒಂಜಿ ಕರೆಕ್ಟ್ ಉಲ್ಲ. ಕರೆಕ್ಟ್ ಉಲ್ಲ. ಸುದೆ ಕಡತದ ಆಮೇಯಿಕ ಪೋಂಡ ಬಾರಿ ಮಲ್ಲ ಬ್ರಹ್ಮ ಕಲಶೋತ್ಸವದ ಕಾರ್ಯಕ್ರಮ ಒಂದೊಂದಿಗೆ. ಅಂದಪ್ಪ ಎಂತ ಅವಳು ಏತಾ ಜನನ ಸಂಗೀತ ಕಚೇರಿ ಕೊರಿಯರಲ್ಲಿ ಎದ್ದುದಿತ್ತೇರಿ. ಪ್ರಾಥಮಿಕ ಪರೀಕ್ಷೆ ಅಕಲ್ ಮಾತ ಫಿದೈ ಊರಿ. ಯಾನ್ ಬ್ರಹ್ಮ ಕಲಶದ ವೇದಿಕೆ ಸಂಗೀತ ಅಲ್ಪಣಗೆ ಎಂತೆ ಬೇರೆ ಕಚೇರಿ ಹೋದ ಸಂಗೀತದ ಹೇಳ್ಬಿಡಿ. ಬ್ರಹ್ಮ ಕಲಶೋತ್ಸವದ ಕಾರ್ಯಕ್ರಮ ಎನ್ನ ಸಂಗೀತ ಕಚೇರಿ. ಅಂಚನ ನಿಕ್ ಒಂತೆ ಲೌಕಿಕ ಜ್ಞಾನ ಇಚ್ಛ ಅಂತ. ಎಂಕವು ಎನ್ನ ಮೋನೆಗೆ ಒಪ್ಪುಜಿಲ್ಲ. ಐನ್ ತೆರಿಯೋ ನೋಡು ಮತ್ತೆ ಬಂಜಿಗೆ ತಿನಿಯರ ಶುರು ಮಾಡ್ಕೊಂಡು ಅಂದ್ರೆ ಕೈಟ್ ದಾಲಜ್ಜಿಲ್ಲ ತೂಪಿನ ಕಲೆಗೆ ಮಾಸ ಉಂಡು ಅವಳು. ಅವು ಎಂಕ ಒಂಜಿ ಅಂದಾಜು ಆತನಿ. ಅಂಚ ಯಾನ್ ಆಮೇಯ್ಕ ಕಡಪು ಉದ್ದೇಶಡು ಈ ಮೇಯ್ತು ಬತ್ತು ಉಂಟು ಅಂದನಿ. ಅದು ನಮ್ಮ ಈ ಮೇಯ್ತು ಉಂಟೊಂದ ಅಂದೆ. ನಂಗೆ ಪೋಯಾರ ಓಡ ಬೋಡ್ಚ ಅಂಚಿದ ಅಂತೀರ. ಓಡಗ ದುಂಬು ಎಂಕ ಈ ಏರಂದು ಗೊತ್ತಾಂದೆ ಯಾನ್ ಇದು ಮಾತ ವಿಚಾರ ಪಾತೆ. ಸೊ ಬಾರಿ ಮಲ್ಲ ಜೌಳ್ ವ್ಯಾಪಾರಿ ಅನ್. ಈಯ. ಮರವೂರು ಮಾರಪ್ಪಿ. ಮರವೂರು ಮಾರಪ್ಪಿ. ಮಾರಪ್ಪಿ. ಮರವೂರು ಮಾರಪ್ಪಿ. ಮರವೂರುನು ಅಲಕ್ಕ ಮಾರ್ದಿದೆ ಬೈದಿನಿ. ಊರು ಮರವೂರು ಎನ್ನ ಪುದರ್ ಮಾರಪ್ಪಿ. ಮರ ಊರು ಮಾರವೂರು ನಿನ್ನ ಪುದರ್ ಮಾರಪ್ಪಿ. ಇತ್ತೆ ಸುಂದರ ಮಂದಾರ ದಿಪ್ಪುಡು. ಅವು ಮಂದಾರ ಸುಂದರನ ಅದು ಸುಂದರ ಮಂದಾರನ. ನಿಕ್ಕ ಆಯನ ವಿಷಯದಾಯ. ಬಕ್ಕ ನಿಕ್ಲೆಗ್ ಬಾಕಿದಾಗಲೇ ನಾಚಿಗೆಟ್ಟ ದೆಡ್ಡ ಅಭ್ಯಾಸ ಆತನತ. ವಿಷಯ ಇತ್ತೆ ನಮ್ಮ ತಾಯರಿ ಪೋಪುಂಡ ಓಡದಾಯಿ ಬೋಡ ತಾಯಿ ಓಡ್ಲಿ ಅಂದ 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 ನಮ್ಮ ಒಂದ್ ಸಲ ಕಲ್ಪ ಅಂದು ಓಡದಾಯಿ ಲೆಪ್ಪುಗ ಆಯ್ ಜನ ನಮ್ಮ ಪೋಪುಂಡ ಓಡ ಓ ಶಕ್ತಿ ಯಾನ್ ದೈವನ ಮರೆ ಮಾಟದ ಶಕ್ತಿ ಕಾಪುನ ಪಲ್ಡು ಕೇಟಿನ ದಾತಿನಿ ಬೆಣುವಿನಿ ನಿಚ್ಚ ಮಾಟದ ಶಕ್ತಿ ಕಾಪುನ ಪಲ್ಡು ಕೇಟಿನ ದಾಸನ ಬೆಣುವಿನಿ ನಿಚ್ಚ ಒಡದೆಯು ಕಣ್ಣೆ ಬರುವೆನಿ ಪಾಡಿದಿ ಮೋನಿಡಿನಿ ಎಂಕಣ್ಣೆ ಗೊತ್ತಂడి ಏರು ಏನತ್ತೆ ಎಂಕಣ್ಣಿ ಎಂಕಣ್ಣಿ ನಿಕ್ಕಣ್ಣೆ ಏನ ಏ ಪುದಾರಿ ಎಂಕಣ್ಣಿ ಅಂಚನ ಅಂದು ಅತ್ತಿಯೇ ಓ ಏನು ನಮ್ಮ ಮಾತ ಪುಟ್ನಾಗ ದೇವೇರ್ಲ ಮಂಡೆ ಚೊಡಿತೇರ ಅತಿ ಹೌದಾನೆ ಸುಖಜ್ಜಿ ಅತ ಬರವ್ ಮಾತ ಮಂಡೆಗೆ ಬರ್ತೀನಿ ಅಜ್ಜಿ ಓಹೋ ಅಂದಿಂది ಶಾಲೆ ಬೋತಾನೆ ಶಾಲೆ ಬೋತೆ ಅಂದ ಏತನ ಊಟ ಮೂಜಿ ದಿನ ಬೋತೆ ಮೂಜಿ ದಿನ ಆ ಕಾರ್ಯಕ್ರಮಗ ಮತ್ತು ಶಾಲೆ ಪೋಯಿನೆ ಅಂದ ಶುಕ್ರವಾರ ದಾನಿ ಸೇರಿಯರೆ ಪೋಯಿನೆ ಹಾ ಬುಕ್ಕ ಶನಿವಾರ ದಾನಿ ಸೇರಿನ ಮನದಾನಿಯ ಬೇಗ ಪೋಂಡೆ ಇಂಚ ಆತ ಐಕ್ ಮನದಾನಿ ಶನಿವಾರ ದಾನಿ ಉಂಡುದು ಮಾತ ಪೋಯೆ ಹಾ ರಜೆ ಶಾಲೆಗೆ ಬಾಕಿ ಹೊಡ್ದೀರು ಆತ ಐತಾರ ದಾನಿ ಬೊಲ್ಪುಗೆ ಪೋಯೆ ಹಾ ಬುಕ್ಕ ಆನಿಲ್ಲ ಬಾಕಿ ಹೊಡ್ದೀರು ಓ ಮಂಗ ಓ ಶನಿವಾರ ಮಧ್ಯಾಹ್ನದ ಬುಕ್ಕಲ್ಲ ಐತಾರಲ್ಲ ರಜೆ ಅತ್ತೆ ಶಾಲೆಗೆ ಎಂತ ಹಾ ಯಾನ್ ಬುಕ್ಕ ಸೋಮವಾರ ದುಃಖ ಪೋಯಿಜಿ ಹಾ ದಾಯಿ ಗೊತ್ತುಂಡೆ ಹಾ. ಐತಾರ ರಜೆತ ಹಾ. ಬೇರೆದ ದಿನ ತಾನೇ ಬಾಕಿಲ್ ಹೊಡ್ನಕ್ಲು ಸೋಮವಾರ ಬಾಕಿಲ್ ದೆಪ್ಪೇರ ಐಕೆ ಪೋತುಜಿ ಬೇರೆ ಅಂಚಿನೆ ಮಾಸ ಗಡ್ಪಿರಂಡಲ್ಪ ಈ ಬುಕ್ಕ ಪೋಯಿ ಬುಕ್ಕ ಶಾಲೆಗೆ ಪೋಡ್ದಿತ್ತಿ ಬೊಗ ಶಾಲೆಗೆ ಪೋತದ ಅದಾನ್ ಪೇರೆಂಡು ಅವ್ವತಿ ಬುಕ್ಕ ಒಂಜಿ ಬುಧಾರ ಮಲ್ಪುಡ್ದಾಂಡ ಶಾಲೆಗೆ ಪೋಡ್ದುಂಡ ಗೇನ ಗೇನ ಬರ್ಪುನು ಮಾರೆ ಓ ಶಾಲೆಗೆ ಪೋಡ್ದಿತ್ತಿ ಹಾ. ಬುಕ್ಕ ಒಂಜಿ ವಿಷಯ ಗೊತ್ತುಂಡಿ ಅವ್ವ. ನಮ್ಮ ದೇಶವನ್ನು ಹಾಲು ಮಲ್ತಿನೆಟ್ಟು ಮುಕ್ಕಾಲ್ವಾಸಿ ಜನಲ ಲೆಕ್ಕೊಡ್ದಿಚ್ಚ ಕಲ್ತು ನಕ್ಲೆ ಗೊತ್ತುಂಡಿ ಅಂದ ಕಲ್ಪಂದ ನಕಲು ಹಾಲು ಮಲ್ತನುಂಡ ಹ್ಮ್. ಕಲ್ಪಂದ ನಕಲು ಮಾತ್ರ ಊರುನು ಎಡ್ಡೆ ಆಲ್ತನೆ ಓಹೋ ಗೊತ್ತು ಈರೆ ಎಂಚವು ಈರೆ ಸೆಟ್ರತ್ತ ಅಂದು ಅತ್ತ ಅಂದಕೇನು ಭಾಷೆ ಜನ ಅತ್ತಿ ಅತ್ತ ಹಾ. ನಿಕ್ ನಮ್ಮ ಊರುನ್ ಮಾತ ಎಡ್ಡೆ ಆಲ್ತನೆ ಸೆಟ್ರ ನಕಲು ಹಾ ಅಂದು ದಾಯ ಪಲ್ನೆಗೆ ದೈ. ದುಂಬು ಮಾತ ಇತ್ತಿಡ್ದಲ್ಲ ದುಂಬು ಇತ್ತ ಕಲ್ತ ನಕಲು ಉಳ್ಳೇರು ಹಾ. ದುಂಬು ಮಾತ ಊರ್ದು ಕಲ್ಪಂದ ನಕಲು ಮುಲ್ಪ ಬೋಡ್ಚಿಂದು ಬೇತೆ ಊರ್ಗು ಪೋದು ಹಾ. ಅಲ್ಪ ಅಂಗಡಿ ಬಾಜಿಯಲ್ಲಿ ಬರ್ನೇತ ಲೋಟೆ ಮಾತ ದೆಕ್ಕುದು ಹಾ. ಐದುಕೊಂಜ್ ಎಲ್ಲಿ ಅಂಗಡಿ ಮಲ್ತದೆ ಐದುಕ ಮಲ್ಲೆ ಮಲ್ತದೆ ಮಲ್ಲ ಮಲ್ಲ ಮಲ್ತದೆ ಪತ್ತು ಪತ್ತು ನೂದು ನೂದು ಜನ ಬೆನ್ಪವನ ಪತ್ತು ಪತ್ತು ಅಂಗಡಿ ಮಲ್ತದೆ ಹಾ. ಅಲ್ಪ ಅಕ್ಲೆ ಅಲ್ಪ ಖಾಲಿ ಗಂಟು ಗಟ್ಟನತ್ತು ದುಡ್ಡು ಹಾ. ಊರುಡುದಾಯ್ತಲ್ಲ ಜಾತ್ರೆ ನಡಪುನಗ ಇಂಚಿತ್ತನ ನಾಗಮಂಡಲ ಒಂದು ನಡಪುನಗ ಕೋಟಿ ಕೋಟಿ ಕೊರ್ಪುನ ಏರಣ್ಣ ಅಕ್ಲೆ ಕಲ್ಪಂದ ನಕಲೆ ಕಲ್ತ ನಕಲೆ ಗಂಟು ಕಟ್ಟದಿ ಪೆರಕ್ಲೆ ಲೆಕ್ಕ ಗೊತ್ತು ಆ. ಅಂಚ ಅಂದು. ಆ ಎಂಡ ಪಂತೇರಿ ಹಾ ಇದ್ನಕ್ಲೇನು ಪುಗಾರ್ಲ ಅಂತ. ಏರ್ವಣ್ಣೆ ಪೂರ ಸೇರ್ದ ಹಾಕು ಅಂಚತ್ತೆ ಹಾ. ಪಂತೇರಿ ಹಾ. ಒಂತೆ ಕಾಸು ನಿಕಿರ್ನ ಮತ ಎದುರು ಅಕ್ಕಡ ದುಡ್ಡು ಉಂಡು ಚೂರು ಹಾ. ಪುಗಾರನು ಆತ. ಬೊಕ್ಕ ಇಪ್ಪಡಂಬೇರೆ ಹಾ. ನಾನೊಂಜಿ ಗೊತ್ತುಂಡು ಯಾನೆ ಸಾಲೆ ಪೋಜಿಲ್ಲ ಬೇಲೆಂಡು ಮಲ್ಪೆರೆ ಆತ ಸಾಲೆ ಕಲ್ತ ನಕಲ್ ಬೇಲೆ ಮಲ್ಪಂದೆ ತಿರ್ಗು ನಕಲ್ ಎತ್ತು ಜನ ಇದ್ದೀರಿ ಅವೆ ಅವೆ ಎಂಕ ಬೇಲೆ ಉಂಡತಿ ಹೆಚ್ಚಿನ ಬೇಲೆ ಮಾರೆ ಓಡ ಓಡ ಹಾ ಓಡ ಇಂದು ಗೊತ್ತುಂಡ ಓಡ ಇಂದು ಓಡದ ಜಲ್ಲ ಉಯ್ಪು ಅವು ಅವು ಯಾನವು ಸಟ್ಟಗಳಿಗೆ ತೋಜಿ ನಿಂಗೆ ಕಟ್ಕದೆಲ್ಲ ಕತ್ತಿ ಜಲ್ಲ ಅಂದ. ಎಂಡನ್ ಫೋನಾಗ ಪತ್ತೊಂಬೊಪ್ಪು ಹಾ ಹಾ ದಾಯ ಗೊತ್ತುಂಡಿ ದಾಯೆ. ಯಾನು ಒಂಜಿ ಕಾಲಿಗೆ ಇಲ್ಲ ಜೆಪ್ಪಿರ್ಲೆ ತಿಂದು ಹ್ಮ್. ಕೆಲವು ಜನ ಬರ್ಪನೆ ಓಡಕ್ಕೆ ಇಚ್ಚಾದೆ ಇಂದು ಅಲ್ಪ ಅಕ್ಕಲೆ ಒಚ್ಚೊಂಪೊಪ್ಪುನಿ ಛೇ ಮುರನೇ ರಂಚನೆ ಹಾ ಯಾನ್ ಬಣ್ಣಗ ಓಡಾಪೆದ ಮೈಟುಂಡು ಓ ಯಾನು ಬುಕ್ಕೋರಿನ ಓಡೋಡ್ಬೋದು ಬುಕ್ಕ ಕಿಚ್ಚ ತಿಂಚಿ ಪತ್ತೊಂಬತ್ತಿನಿ ಆತ ಅಕ್ಕಿತ್ತೆ ಫೋನ್ಗೆ నేను ಪತ್ತೊಂಬೊಪ್ಪುನಿ అయిన ಕೆಲಸ ಅಲ್ಪಡಿಯ ದಾಯ್ತೆ. ಬಯ್ಯ ಬೊನ ಮಡಿತುಕೊಂಡು ಮಡಿತದ ಇಲ್ಲಡೆ ಕೊಂಡು ಮಡ್ತಿದ್ಕೊಂಡು ರಿಂಚಿ ನಾವು ಕಾಕಾಜಿದ ನಾವು ಅತ್ತೆ ಓಡ ಓಡ ನೋಡಿ ಮಡ್ತಿಕೊಂಡು ಅದು ಒತ್ತಿ ಹಾ. ಹಿಂದೆ ಓಡ ಕೊನುಪ್ಪು ನಂದಂದು ಹಾ. ಇಂದಿಟ್ಟು ಓಡೋನೇ ಕೊಂಡೊಂಡ ಮಲ್ಲೆತ್ತಿ ಹಾ. ಕೆಲವು ಜನ ಪತ್ತೊಂಬತ್ತು ದಾದಾ ಪೇರು ದಾದಾ ಅಲ್ಪೇರು ಪೂರ್ತಾಜಿ ಪುಮ್ಮಗ್ ಪೇರೆ ಗುಣ ಹಾ ಹಾ ಐಕೆ ಜೊತೆ ಬೋಪ್ ನಾನು ಪೋನಾಗ ಬುಕ್ಕ ಗೊತ್ತಿಲ್ಲ ಕೆಲವು ಮತ ಏನೇನು ಮತ ಎಲ್ಲಿ ಅನ್ಪನೆ ಕೈತಾಲ್ ಮತ ಕುಲ್ಲಗಿ ನೀನನ್ನು ಓಡಿ ಎಲ್ಲಿ ಅಲ್ಪನೆ ನಾನು ಎಲ್ಲಿ ಅನ್ಪನೆ ಒಟ್ಟುದು ಎಲ್ಲಿ ಅನ್ಪನೆ ದತ್ತಿ ಬೊಗ. ಪಾತೇರ್ನಾಗ ಮತ ಎಂಚ? ಅವು ಯಾನಂತ ಓಡೋಡೆ ಇಪ್ಪುನತ ಹಾ. ಮಾತ ದೂರ ದೂರ ಮಾತ ಕುಲ್ಲುನೆ ಆತ ಆ, ಅಂಚ ಮತ ಹ್ಮ್. ಬೊಕ್ಕ ಒಂಜಿ ಸೇ ಗೊತ್ತುಂಡೆನ್ನ ಹಾ. ನರಮನೆಯನ್ನು ಏಪ ಎಲ್ಲ ಎಲ್ಲೇ ಮಲ್ತದ್ದು ನಮ್ಮ ಮಲ್ಲೆಯರಿದ್ದಿ ಹಾ. ಎಲ್ಲಿ ಅಕಲೇನು ಮಲ್ಲೆ ಮಲ್ತದ್ದು ಅನಕ ನಿಖಿಲ್ಲ ಮಲ್ಲೆ ಅಪಾರ ಅಂದ ಅಂದ. ಇರೆಗೊಂಜಿ ಕತೆ ಅನ್ಪೆ ಗೊತ್ತುಂಡಿ ಓ ಒಂಜಿ ಹಿಡ್ದು ಒರಂಬ ಮುಟ್ಟ ಸಂಖ್ಯೆಲುತ್ತಾಗೆ ಹಾ ಒಂಜಿ ದಿನ ಪುಲ್ಯಕಾಂಡೆ ಒರಂಬ ಲಕ್ಕದಿ ಎಣ್ಮದ ಗೆಪ್ ಬುಗುದಿನಿ ಹಾ ಎಣ್ಮ ಕೆಂಡು ಎಂಕ್ ದಾಯ ನೋಪ ಮಾರೈ ಹ್ಮ್. ಅಪ್ಪ ಒರಂಬ ಬಂಡು ನಿನ್ನರ್ದು ಮಲ್ಲೆ ನೈಕು ನೋತೆ ಓಹೋ ಎಣ್ಮಲ ಮಲ್ಲೆ ಅಂತ ತೋಜೋಚ ಅಂದ ಅಂದ. ಎಣ್ಮ ತಿರ್ಗದು ಏಳೆತ ಗೆಬ್ಬೂತೀನಿ ಹಾ ಏಳು ತಿರ್ಗದ ಆಜೆ ತಗ್ಗೆಬ್ಬೂತೀನಿ ಹಾ. ಆಜೆ ಐನೆಕ್ದೀನಿ ಹ್ಮ್. ಐನು ನಾಲ್ಕು ನೋತು ಹಾ. ನಾಳೆ ಮೂಜಿ ಮೂಜೆಕ್ ಇಂಚನೆ ತಿರ್ತು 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 ಬರ್ತದೆ ರಡ್ಡು ಒಂಜೆ ತಗ್ಗೆಬ್ಬು ತಿಂಡಿ ಒಂಜಿಲ ಒಂಜಿ ಕೇಂದ್ರ ರಡ್ಡೆಟ್ ದಾಯ ನೋಪ ಯಾನ್ ರಡ್ಡು ನೀನಾರ್ದು ಮಲ್ಲೆ ಮಲ್ಲೆ ಅಂದು ತೋಜೇರಿ ನಿಕ್ಕು ನೋತೇನೆ ಆತ್ ಬೊರ್ತು ಒಂಜಿಲ ತಿರ್ಗುಂಡು ಜನ ಒಯ್ಕಿ ನೋಪುಡು ಒಯ್ಕು ನೋಪುಡು ಒಯ್ಕಾಕು ಕೈತಾಲು ಸೊನ್ನೆ ಇತ್ತು ಸೊನ್ನೆಗೆ ನೋಪುಡು ಅಂದು ಅಪ್ಪಗ ಒಂಜಿ ಆಲೋಚನೆ ಮಲ್ತನೆ ಯಾನ್ ದಾಲ ಜನ ಸೊನ್ನೆಗೆ ನೋತದು ಯಾನ್ ದಯ ಮಲ್ಲ ಜನ ಆಪುಂಡು ಸೊನ್ನೆ ಅಂತ ಕೈತಾಲು ದಿವೊಂಡಿಗೆ ಅಪ್ಪಗ ಏತಾಂಡು ಪತ್ತು ಪತ್ತಾಯಿ ಬೆಟ್ಟಿಗೆ ಒರ್ಂಬೊಂಡು ಲೆತ್ತದು ಬಂಡನ್ಗೆ ಎಂದ ಓ ಒರ್ಂಬ ಯಾಂತ ನಿಕ್ಲೆಡ್ದು ಮಾತಾಡ್ತಿಲ್ಲ ಮಲ್ಲಾಯಿ ಮನಸ್ಸು ಮಲ್ತನ ಮಿತ್ತಿರ್ದು ತಿರ್ತು ಮುಟ್ಟಲ್ಲ ಪಾಡುವೆ ಅಂತ ನೆಟ್ಟು ನಮ್ಮ ದಾದಾ ತೆರಿಯ ನೋಡು ನಮ್ಮ ಎಪ್ಪಲ ಮಲ್ಲಕ್ಕಲಿಂದ ಎಲ್ಲಿ ಎಲ್ಲೆ ಮಲ್ತು ಮಲ್ಲ ಅಪ್ಪನತ್ತು ಎಲ್ಲಿ ಅಕ್ಲೇನು ಮಲ್ಲೆ ಮಲ್ತದ ನಮ್ಮ ಮಲ್ಲೆ ಅವು ಅಂತ ಇತ್ತೆ ಉಂಡತಿ ಅಣ್ಣ ಓಡೋಡು ಕಡಪೇರೆ ಮತ್ತ ಪೋಪು ಜನ ಬರ್ಪಿಯೇ ಬುಕ್ಕ ದುಂಬು ಮಾತ ಎಂಚ ದುಂಬು ಮಾತ ಎಂಕ್ಲ ಒರಕ್ಕು ಒಂಜಿ ಕಡಪುಗು ಮಾತ್ರ ಎತ್ತ ದುಡ್ಡು ಒಂಜಿ ಕಡಪುಗು ಪೋಣಗೊರ ದುಡ್ಡು ಎತ್ತೊಂಡಾಂಡ್ರಿ ಬುಕ್ಕ ಬೆನ್ನಗ ದುಡ್ಡು ಇಜ್ಜಿ ಐದು ಬುಕ್ಕ ಅವು ಎಂಕ್ಲೆ ಉಂಡತಿ ಎಂಕ್ಲ ಎಂಕ್ಲೆ ದುಂಬು ಆರು ಓಡದ ಕರಿ ಗೊತ್ತುಂಡೆ ಅವು ಎನ್ನ ಅಮ್ಮೇರ್ನ ಕುಟುಂಬ ತುಳುನಾಡ ಸಿರಿ ಕತೆ ಗೊತ್ತುಂಡ ಐದು ಬುಕ್ಕ ದುಂಬುಜ್ಜಿನ ಹೊರ ಪೋಣಗ ಮಾತ್ರ ದುಡ್ಡು ಬಣ್ಣಗ ದುಡ್ಡು ತೆತ್ತೊಂಡ್ರೆ ಇಜ್ಜಿ ತುಳುನಾಡ ಸಿರಿ ನಾರು ಎಡ್ಡೆ ಕಾರ್ಮಿಕ ದರತ ಆರೇನು ಕಡಪಯರನಗ ಎರ್ನನ ಪಾತೆರಕೆಂದು ಎಂಕ್ಲನ ಕುಟುಂಬದಾರ ಕಡಪಯರಕೆ ಎಂಜಿ ಐಕಾರ್ ಓಡೋಣ ಹೋಯ್ತು ಮಿತ್ತು ಬಾರ್ದಾತು ನನ್ ಅಪ್ಪಗ ಅಪ್ಪೆ ಸಾಪ ಕೊರ್ನೆ ನನ್ನ ನಿಕ್ಲೆಗ್ ವರ್ಷೋಡು ಆಜಿ ತಿಂಗಳು ಮಾತ್ರ ನಿಕ್ಲೆಗ್ ಬೇರಪ್ಪಾಡು ಆಜಿ ತಿಂಗಳು ಇಲ್ಲಲೆ ಗುಳ್ಳೋಡು ನಿಕ್ಲೆ ಆಟದಕ್ಲೆ ಅಂದಪ್ಪ ಅಂಚ ಆಯ್ತು ಬುಕ್ಕ ನಿಕ್ಕ ಆಟದಕ್ಲ ಸುದ್ದಿದೆ ಬಾಸೆ ಆಟದಾಕ್ಲೆ ವರ್ಷೋಡು 16 ತಿಂಗಳು 18 ತಿಂಗಳು ಅದು ಇಸೇ ಬನ್ನೆ ಎಂಕ್ಲ ಮಂಡೆ ಅರ್ಚಿ ಮಲ್ತ ಬುಕ್ಕ ಆಜಿ ತಿಂಗಳಣ್ಣ ಒಂಜಿ ವರ್ಷದಲ್ಲಿ ಆಜಿ ತಿಂಗಳು ಮಲ್ಪ ಫೋನಗಳ ದುಡ್ಡು ತೋಣ ಬಣ್ಣಗಳ ದುಡ್ಡು ತೋಣ ಅಂಚ ಬುಕ್ಕ ಐಕಿತ್ತೆ ಜನ ಏರ್ಲ ಬರ್ಪುನ ತೋಜಿ ಏರ ಬೊಬ್ಬೆ ಆಡ್ನಿ ಮೂಜಿ ಗಂಟೆಗೆ ಬೈದನ ಅಮ್ಮಾನಿ ಒರಿಕೆ ಇದು ಗಟ್ಟಿ ಜನ ಐನು ಪಂಡದು ಇಪ್ಸೋ ರಾಜ್ಯಕ್ಕೆ ಯಾನೆ ನಿಂದ ಪಣ್ಣಿದಾದೆ ಓಡದ ಆನಲೆ ಪುಂದು ಬಣ್ಣ ಈ ಅಂಗನವಾಡಿದ ಸಜ್ಜಿಗೆ ಬೈಪಾವ್ ನಾಯಡ ಕಾಣತ್ತ ಅವ ಈ ಕೈಲು ಬತ್ತೊಂದು ಕುಳುವಂದೆ ಅಣ್ಣ ಇಂದೆಟ್ಟಿ ಖಾಲಿ ಸಜ್ಜಿಗೆ ಬೈಪಣ್ಣು ಮಾತ್ರ ಎತ್ತಿ ಎಲ್ಲ ನೀರೇನು ಉಳೈಲೆಪ್ಪನಗ ಕೋರಿಗಳ ಡೈರ್ಲ ಕೋರಿ ಮಲ್ಪನೆ ಉಳೈಲೆಪ್ಪನ ಮಾತ್ರ ಪಂಡಿನಿದಾದ ಎಲ್ಲಂಜಿ ಎನ್ನಾನ ಉಲಾಯಿಲೆಪ್ಪುನಾಗ ಪಂಡ ಆನ ಇಲ್ಲಾಗ ನಾನು ಬರಿಯರೆ ಬಂತಿ ಅಂಚ ಎನಾನ ಆನ ಇಲ್ಲದ ಉಲಾಯಿಲೆಪ್ಪುನಾಗ ಎನ್ನ ತಿಗಲ್ದಾಗಟ್ಟ ಪುಂಡಿ ಕೋರಿದಿದ್ದು ಉಲಾಯಿಲೆಪ್ಪುನಾಗ ಆರು ವಿದ್ವಾಂಸರು ಸಂಗೀತ ವಿದ್ವಾಂಸರು ನಿಕ್ಕೆ ಸಂಗೀತೋಡು ಅಯ್ಯೋ ಹೊರ ಸಂಗೀತ ಉಂಟ ಶ್ರುತಿ ಗೊತ್ತುಂಡ ಶ್ರುತಿನ ಶ್ರುತಿ ಗೊತ್ತುಂಡು ಗೊತ್ತುಂಡು ಮಹೇಂದ್ರನ ಬುಡಿದ್ಯತ ಅವು ಆಗೆನ ಬುಟ್ಟಿಗೆ ದಯ ನಿಕ್ಕಲು ಈ ಅವನ ಸಾವ ನಿಕ್ಕಲು ಈ ಜನ್ಮೋಡು ನಿಕ್ಕಲು ಸರಿಯಾ ಪೂಜಾರು ಸಂಗೀತ ಪಂಡದಾದ ಶ್ರುತಿ ಪಂಡದಾದ ಇಂದು ತಾಳಜ್ಞಾನದ ಬಗ್ಗೆ ಗೊತ್ತಿಜ್ಜಂದೆ ನಿಕ್ಕಲು ಸಾವಣಿ ಖಾಲಿ ದುಡ್ಡೇ ಮಲ್ಪುನ ತಂದೆ ಮೂಜಿ ಮೂಜೇನು ವಹಿಸ್ಕೊಳುವ ಮಾಡಿ ಎಂಕ್ಲ ತಾಳ ಪಾಡೊಂದು ಕುಳ್ಳು ನನ್ನ ಅಲ್ಪ ಉನಿಯರೆಲ್ಲ ಶಾಲ ಆಲ್ಪೋಡು ಗೊತ್ತುಂಡೆ ದಾಲ ದಾಲ ನಿಕ್ಕ ಬುಕ್ಕುಳೆನ ಬುಡಿದ್ದೀನಿ ಸಾಯಬಡ್ಚಿ ಅಯ್ಯೋ ಆರು ವಿದ್ವಾಂಸರು ಕಂಡನ್ ಕುಂಡ ಅದೇಗೆ ಅರ್ಪತೆ ಆಯೆ ಬುಡಿ ಎಂಡ ಬೇತೇನ ಆದುಪ್ಪೆ ನಿಕ್ಕದಾಯ ಮಂಡೆ ವೆಚ್ಚ ನಿಕ್ಕ ಮಂಡೆ ವೆಚ್ಚ ನಿನ್ನ ಬೇಲೆ ದಾದ ನಿಕ್ಕ ಅವು ಗೊತ್ತಾ ಹೊಂದಿಜ್ಜಿ ಗೊತ್ತಾಯಿನ ಎನ್ನಂಚಿನ ವಿದ್ವಾಂಸರ ಗೊತ್ತಾಂಡ ಯಾವ ನಿಕ್ಕ ಸಂಗೀತ ಪಂಡ ದಾದ ಗೊತ್ತು ಸಂಗೀತ ಗೊತ್ತುಂಡು ಗಾಲ ಪಾಡ್ನ ಸಂಗೀತ ಸಂಗೀತ ಏ ಎಂಚಿನ ಅವು ಅತ್ತಿ ಆಗಿ ಸಾವು ಪನ್ಪಿನಿ ನಮ್ಮ ನಮ್ಮ ಏಪೋಲ ನಮ್ಮ ಸಮಕಾಲೀನ ಪಾತೆರೋಡು ಅಥ ಇಂಬಿ ಓಡ వచ్చునే ಓಡ వచ్చానే ಓಡ వచ్చాನ ಐತು ಧೂಳು ಇತ್ತು వచ్చాನಗೆ ಧೂಳು వచ్చాನೆ ಅವು ನೀರು ಒಬ್ಬನಿಗೆ ಧೂಳು ಹಾಪುಂಡ ಇರು ನುಪ್ಪು ತಿನ್ಪುನ ಅತ್ತ ತಾಲ ಆಮೆ ಇದು ಬಿರುಗಾಲಿ ಬಣ್ಣಾಗ ಧೂಳು ಬರ್ಪುಜ ಮಾರ್ರೆ. ಒಡೆ ಬಿರುಗಾಲಿ ದೂರ ಇರ್ತದೆ ಒಂಚೂರು ಈಚೆ ನೋಡಿ ಉಂಟು. ನಿನ್ನ ನಿನ್ನ ಬಗ್ಗೆ ಸುಮಾರು ಪಂಡ ಎಂಕು ಯಾನ್ ಸತ್ಯ ಅನ್ಪೆನ್ನ ಯಾನಾಲ್ ಒಂಚೂರು ಈ ಇದನ್ನಿ ಯಾನ್ ಸತ್ಯ ಪನ್ಪೆ ಅಪ್ಪ ಇದೇ ಬಂಡಿನ ಮಾತ ಸುಳ್ಳೇನ ಅಂಚತ್ ಯಾನಾಂಡ್ಲ ಈರ್ ವಿದ್ವಾಂಸೇಂದ್ ಒಂಜಿ ಮರ್ಯಾದೆ ಕೊಡ್ತು ದಾಕ್ಷಿಣಟ್ ಬಿಡುವೆ ಆಯ್ ಸುಮಾರು ಜನ ನಾಚಿಗೆಟ್ಟದೆ ಜಾಗ್ರತೆ ಅಲ್ತೊಳ್ಳಿ ಏಬಾನ್ಲ ಹೊರ ಇದೇ ಬಣ್ಣಗೆ ನಾನು ನಾಚಿ ಕೆಟ್ಟವೆಂದತ್ತ I ನೀ ಅತ್ತಂಡ ಎಲ್ಲ ಎನ್ನ ಅಡೆಗ್ಲ ಬರುವೆ. ಹತ್ತಲಿಲ್ಲ ಬೇರೆ. ಅತ್ತ ಮೊಲ್ತುರ್ದು ಜಾಸ್ತಿ ತಿಕ್ಕುನು ಮಾರೆ ಆಮೆ. ಇಂಗೊರ್ಚಿ ಜಾಸ್ತಿ ತಿಕ್ಕು ನಿಕ್ಲು ಇಡಿಯಾರ್ ಪರ ತಲ್ಪದ ಯಾವ ಅರೆಗಲುಡು ಪೊಯ್ಯಡು ಮತ್ತೆ ಎಡ್ಡೆ ದುಡ್ಡು ಮಲ್ತೇನ ಅಂತ ಆತನೇ ಬುಡ್ತನು ಏನನ್ನ ಎತ್ತಿದೆ ಒಟ್ಟುಕು ಕುಲ್ಲುದು ಬಾಜಲ್ ಬರ್ಪಾಯ್ತ ಮುಕ್ಕುಲೆಗ್ ದಾಯ ಪೊಯ್ಯದ ಮಂಡೆ ಇದ್ದ ಆಯೆ ಪೊಯ್ಯಡು ಕಾಸುಲ ಮಲ್ತೆ ಮಲ್ಲ ಇಲ್ಲುಲ ಮಲ್ತೆ. ಛೇ ಇಂಚಿನ ಪಂಡ ಓಡವಚ್ಚುನೆ ಎತ್ತ ಉಪ್ಪಡ ಅವ ಏನ ಉದ್ಯೋಗ. ಅದೇ ಉದ್ಯೋಗದ ಬಗ್ಗೆ ಬಂದ್ರಲ್ಲಿ ಯಾನ್ಲ ಒಂಜಿ ಪೊರ್ತುಡು ಪೆತ್ತಲೇನ್ ಸಾಕೊಂದಿತ್ತನೆ. ಅವು ಅಸಲ ಪೂಜಿಂದ ಬುಕ ಪೆತ್ತದ ಬೇರ ಒಂದು ಪೆತ್ತನ ವ್ಯವಸಾಯನೇ ಬುಡ್ನ್ಯ. ಅವು ನಿನ್ನ ನಿನ್ನ ತಪ್ಪು. ಪೆತ್ತೋಡು ದಾಲ ಅಸಲ ಪೂಜಿ ಪೆತ್ತ ಬುಡ್ಚಿಂದ ಪೆತ್ತನೆಯೇ ಪೊಲ ಸಸಾರ ಮಲ್ತು ಪಾತೆರ ಬಲ್ಲಿ ಮಗವ. ಹೌದೇ ಪೆತ್ತಗ ನಮ್ಮ ಭಾರತ ದೇಶೋಡು ಏತೊಂಜಿ ಪಾವಿತ್ರತೆ ಕೊಡ್ತಿರಂದ ನಿಕ್ಕು ಗೊತ್ತುಂಡೆ. ಗಾವೋ ವಿಶ್ವಸ್ಯ ಮಾತರಹ ಪೆತ್ತ ಚತುರ್ದಶ ಭುವನ ಪ್ರತೀಕವಾಯಿನವು. ಪೆತ್ತದ ಮೋನೆಡೆ ಬ್ರಹ್ಮದೇವರೇನು, ಪೆತ್ತದ ಕಂಟೆಲೆಡು ರುದ್ರದೇವರೇನು, ಪೆತ್ತದ ರಡ್ಡು ಕಣ್ಣುಲೆಡು ರಾಮ ಲಕ್ಷ್ಮಣರೇನು, ಪೆತ್ತದ ರಡ್ಡು ಕೊಂಬುಲೆಡು ಸೂರ್ಯ ಚಂದ್ರರೇನು, ಪೆತ್ತದ ಮೇಟಿತ್ತಿನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನು, ಪೆತ್ತದ ಬೀಲೊಡು ಸರ್ಪ ಸಂತತಿನು, ಪೆತ್ತದ 4 ಕಾರುಡು 4 ವೇದೊಲೇನು, ಪೆತ್ತದ 4 ಕಾರದ ಎನ್ಮ ಹಾವಡಡು ಅಷ್ಟ ದಿಕ್ಪಾಲಕೆರೇನು, ಪೆತ್ತದ ಕೆರಂದೆಲೆಡು ಅಮೃತನು ತೂಗಿನ ದೇಶ ಮಗ ನಮ್ಮ ಭಾರತ. ಪೆತ್ತ ಬೊಚ್ಚ ಮಾರಿಪತ್ತಿನ ಎನ್ನ ಅಲ್ಪದ ಮಾತ ಪ್ರಯೋಗ ಮೂಲ ಮಲ್ಪೆರುಂಡು. ಸಿದ್ಧಗಟ್ಟೆ ವಿಶ್ವ ನೀರಿನ ಕುಟುಂಬದಾರ ಅಣ್ಣ ಕುಟುಂಬದ ರತ್ತಲ್ಲ ನಮ್ಮ ಕ್ಷೇತ್ರ ಒಂಜಿ ಮಲ್ಲ ಒಂಜಿ ಅರೆ ದಾದನ ಕೊಡುಗೆ ಕೊಡ್ತೀನಿ. ನಿಕ್ಲು ಎನ್ನ ಓಡದ ಕಾಯ್ತಲ್ಲ ಅಂತ ಒಂದು ಸಾವುನು ಬಾತೇರು ನಿಕ್ಲು ಉಲಾಯಿ ಕುಲೊಂದು ಬಾತೇರು ಸಂಕಟ ಯಾಂದೆ ಮರಳುಡು ಉಂಟು ಉಂಟ್ಲಿ ಇರ್ ಪೆತ್ತದ ಈತ್ ಪಂಡರತೆ ಪೆತ್ತದ ಒಂಜೊಂಜೆಟ್ಟು ಒಂಜೊಂಜೆನು ನಮ್ಮ ದೇಶ ತೂತುಂಡು. ಪೆತ್ತದ ಅಂಬಿಡಿ ಎಂಚಿನೇನು ತೂತುಂಡು. ಪೆತ್ತದ ಅಂಬಿಡಿ ನಮ್ಮ ದಾಲ ತೂಜಿಂದಲ್ಲ ಪೆತ್ತದ ಅಂಬಿಡಿ ಏತು ಪ್ರಯೋಜನ ಆಪುಣು ನಿಕ್ಕು ಗೊತ್ತಿಜೆ. ಪೆತ್ತದ ಅಂಬಿಡಿ ಇಡೀ ಪರಿಶುದ್ಧತೆಯನ್ನು ನಮ್ಮ ದೇಶ ತೂತುಂಡು. ಬೊಕ ಪೆತ್ತೋನು ಕೊಣತು ದೊಲ್ಪಲ ಉರ್ದು ಜೇರು ಅಂಬಿ ಕೊಣತು ಉರ್ದುನು ಯಾನ್ ಆತ ಪಣ್ಣಗ ಲೈಟ್ ಒಂಜೇನು ಬುಡ್ನಿ ಅವು ಈ ಪನೋಡು ಒಂಜತ್ತೀರು ಕುಡಂಜೇನು ಬಿಡ್ತಾರೆ ಇರು ಕುಡಂಜೇನು ಬಿಡ್ತಾರೆ ಒಯ್ನ್ ಬನ್ನಿ ಒಯ್ನ್ ಬನ್ನಿ ಅಣ್ಣ ಒಯ್ನ್ ಬನ್ನಿ ಇಂದು ವಿದ್ವಾಂಸರೇ 10 ನಿಮಿಷ ಜವಾಬ್ದಾರಿ ಉಂಟು ಮುಗಿతుರ್ಕ ನಿಖಿಲ ಸುರುಟೆ ಆತದೆ ಇಂಜ ಆತದೆ ಯಾನ್ ಬಗ್ಗೆ ನನಗೆ ನಿಖಿಲಗೆ ಗೊತ್ತುದ ಗುರ್ತಾಪುನ ಅಂದ ಈ ಕಟ್ಟಾಪುರೋಡಿ ಆ ಒಂಜಿ ಗೋಕುಲ್ದಾರ್ನ ಒಂಜಿ ದೆನ್ನು ಗೋಕುಲ್ದಾರ್ನ ಎನ್ನ ಓಡದು ಎಂಕ್ಲೆ ಒಂಜಿ ಆಯರೆ ಕಡಪು ಒಂಜಿ ಆಯರೆ ಕಡಪು ಒಂಜಿ ಆಪೆದ ಮೇಕ್ ಕಡಪುಡೋಣ ಎಂಕ್ಲೇನ ಎಂಕ್ ಜನ ಒಂಜ ಅತ್ತ ನಿಕ್ ಎಂಚ ದಾಲ ಪ್ರಯೋಜನ ಆಪುಣ ಮಾರೆ ಓಡೋಚಿ ಪ್ರಯೋಜನ ಪೂಜೆ ಅಬ್ಜ ದಾಲ ಜಿಂಬೆರೆ ಬಜ್ಜಿ ಕಮ್ಮಿ ಯಾನ್ ಬುಡೆಜ್ಜಿ ಮಗೆ ಮೂಜಿ ಜನ ಉಲ್ಲ ನಾಲಜ್ಜ ಮೂಜಿ ಜನಕ್ಕುಲ ಒಂಜೇ ಕುಪ್ಪಿದ ಮರ್ದತ್ತ ಅವೆಂಜೆ ಒಂಜೇ ಕುಪ್ಪಿ ಮೂಜಿ ಹುಷಾರಿಜ್ಜಿ ಮೂಜೆ ಬಯ್ಯನಗ ರಡ್ ರಡ್ ಬೂಚಿದೆ ತೊನ್ನು ಚಿತೊನ್ನು ಈ ಏತಿಗೆ ತೊನ್ನು ಅವೇ ರಡ್ಡು ಬೂಚಿ ನಡುಟೊಲ್ಲ ಎಚ್ಚರಿಕೆ ಕೂಡ ರಡ್ಡು ಬೂಚಿದೆ ತೊನ್ನು ಚಿತೊನ್ನು ಎಚ್ಚರಿಕೆ ಆನಗ ಆನಗ ರಡ್ಡು ಬೂಚಿ ರಡ್ಡು ರಡ್ಡು ಬೂಚಿದೆ ತೊನ್ನು ಚಿತೊನ್ನು ಬೊಲ್ಪುಗುಲಕ್ಕದ ರಡ್ಡು ಬೂಚಿದೆ ತೊನ್ನು ಚಿತೊನ್ನು ಬೊಕ ಬೇಲೆ ಪಾಯಲ್ತೆ ಅವು ಕುಪ್ಪಿ ಮುಗಿ ನಾನು ಬೇಲೆ ಗೋಪುನು ಕುಟ ಕುಪ್ಪಿ ಗಣೇರ ದುಡ್ಡ ಹೊಡತ ನಿನ್ನ ಬೇಲೆ ಮಾತ ಮಲ್ಪುಣಿ ಕುಪ್ಪಿಗದೆ ಬಾರಿ ಬೇಜಾರ ಬೇರೆ ನಾನು ಏರ್ಡಲ್ಲ ಪನ್ಪುಜಿ ನಿಕ್ಲಿ ಕೇರ್ನೆಕ್ ಪನ್ ಅಂದ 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 ಅವು ನೆನಪಾಯ್ತು ಈಗ ಬೇಜಾರಡುಳ್ಳತ್ತ ಐಕ್ ಒಂಜಿ ಶಿವರಂಜಿನಿ ರಾಗುಡಿ ಅನ್ನಿ ನಾನು ಸಮಾಧಾನ ಓಲಣ್ಣ ಇರಿನಿ ಸಮಾಧಾನ ಅನ್ಪಾರ ಶಿವರಂಜಿನಿ ಎಲ್ಲೇ ಸಮಾಧಾನ ಅನ್ಪಾರೆ ನಿಲ್ಲಡಿ ಅನ್ಪಾರ ಎಲ್ಲ ಇರೋತ್ ಮುಜೆಗಿಜ್ಜ ಇರತ್ತ ಮುಜೆಗಿತ್ತ ಇರತ್ನಾಲ್ಕೆ ಕಡೆಯತ್ತ ಬುಕ್ಕದಾಯ್ತು ಅನ್ಪಾರಿ ಬಾರಿ ಬೇಜ ಹನ್ನೆರಡಲ್ಲಿ ಪನ್ನೀರು ಪೂಜಿ ನಮ್ಮ ಮನಸ್ಸದ ನೀನು ಕುಡೋರಿಯರ ಪಂಡಂಡ ನಮ್ಮ ಉಡಲ ಅಗ್ರ ಪನುಚ್ಚಿ ಅನುಕೂಲ ಸಮಜ್ಜಿ ಎಂತ ಗೊತ್ತು ನಮ್ಮ ಹೊರ ನಮ್ಮ ಮನಸ್ಸದ ಬೇಜಾರು ನೋಡಿಯಡ ಪಂಡ ನಮ್ಮ ಎದುರು ಕಣ ನೀರು ಜಪಡ ಬೇಕು ನಿಕ್ಕಲ ಅಂಚಾಂಡ ಮಾರಾಯ ನಮ್ಮ ಬಿಜಿರ್ ಬಿಟ್ಟಿಗೆ ಮೆರ್ಪುನ ಪೆಟ್ಟು ಓಡು ಬಿಯಗ ಮೂಜಿ ಕಾಸ್ತಾಗಿ ಎಡ್ಡೆ ಓಡು ಕರಿನೋಡ್ ಸಂದುವೆ ಪೊರ್ತುಡು ತಿಕ್ಕದೆ ದಾನೆ ಕೆನ್ನಗೆ ಎಡ್ಡೆ ಪನ್ನೀರು ತರ ಬಿಟ್ಟು ತಿಜಿ ದೇಬೇರು ಪೊರ್ಲುಡು ಹಾಕಿ ಇರ್ತುಲ ಬಾಗನಿಗೆ ಊಟ ಅಂಚ ಬುಕ್ಕಂಬೇರೆ ಇಂದಕ್ಕೆ ಒಂಜಿ ದುಃಖ ರಸೋಡು ಒಂಜಿ ದುಃಖ ಹಾಕಬೇಕು ಜಾಗ್ರತೆ ಮಲ್ಪಲೆ ತಾಯಿ ನಂಗೆ ಓಡ ಯಾನ್ ಇನಿ ಮುಟ್ಟ ಸಾರ್ವಜನಿಕರ ಪೆಟ್ಟು ತಿಂತಿಚಿ ಮಾರೆ ತೆಂಬೆ ಐಕೊಂಜಿ ಉದಾಹರಣೆ ಆಗ್ಬೇಕು ಉದಾಹರಣೆ ಬೇಜಾರ ಗೊತ್ತುಂಡೆ ಉನಂದೆ ಒಂಜಿ ವಾರ ಉಂತುಜಿ ಕರಿನೆಟ್ಟು ಗೊತ್ತುಂಡ ಬೇಜಾರು ದುಃಖ ಒಂಜಿ ವಾರ ಒಂಜಿ ವಾರ ರಾತ್ರಿ ಉಂತುಜ ಒಂಜಿ ಆ ಆ ಎಂಕೊಂಜಿ ತೋಡಿ ರಾಗ ಎನ್ನಿದು ಶಿವರಂಜಿನಿ ಶಿವರಂಜನಿ ಅವು ಯಾನ ಬಂಡಿನ ರಾಗ ಈರು ಬಂಡಿನ ರಾಗ ಯಾನು ಉಂತುಜಿ ಜನಕ್ಕೆ ಈ ಒಂಜಿ ವಾರ ಉಣಂದೆ ಎಂಚ ಬದುಕಿಯ ಒಂಜಿ ವಾರ ಉಂತುಜಿ ಗೊತ್ತುಂಡೆ ಬೊಕ ದಾದ ತಿಂದೆ ಎಂಚ ಬದುಕಿಯ ಮಾರೆ ಒಂಜಿ ವಾರ ಅಣ್ಣ ರಾತ್ರಿ ಉಂತುಜಿ ಪಾಪ ಎಂಚ ಬದುಕಿಯ ನರಮಾಣಿ ಆಯೆ ಬದುಕೋಡುಂದಾಂಡ ಬಂಜಿಗೆ ದಾನದ ನೋಡತ್ತ ಮಾರ ಅವು ನಿನ್ನ ನಿರ್ಧಾರ ತಪ್ಪು ನೀ ಎಂಚ ಬದುಕಿಯ ನುಪ್ಪು ದಿನಂದ ಎಂಚ ಬದುಕಿಯ ನುಪ್ಪಂತ ತಿಕ್ಕು ಜತ್ತಣ್ಣ ಮುಕ್ಕೊಂಜಿ ಇರುವ ಇರುವ ದೋಸೆ ತಿಂದು ಗೆತ್ತೀನಿ ಕಿರ್ಲೆ ಹಾಕಿದ್ ನಿಜಪ್ಪ ಪುದಿಡು ಒಂಜೋರ ಉತ್ತು ಜನ್ಪೆ ಇರುವ ಇರುವ ದೋಸೆ ಈ ಆ ದೋಸೆ ಸಂಕವಸನ ಮಾಡ್ದು ಕೊಡೋಣನೆ ಈ ಎಂಡ ಬಂತೇರಿ ಎಂಚ ಅಂದು? ಉಪವಾಸ ಅಂದು ಹಾ. ಉಪವಾಸ ಅಂಚನೆಗೆ ಎಂಚನೆ? ಅವ ಒಯ್ಗೆ ಬೈಲ್ದ ಚಾನೆ ಮಂಡದ ಶ್ರೀಕಾಂತೇರ್ ಪಂತಿನೆಂಡ ಉಪವಾಸ ಅನ್ ಪಂಡನ ಅಂಚನೆ ಈ ಬೋನಗ ಕುರುವಾಕಿಂಡಿ ಕೂಡ ಉಪವಾಸ ಪಂಡ ಅಂಚನೆಗೆ ಎಂಚನೆ? ಊಟ ಒಪ್ಪತ್ತು ಹಾ. ಚಪಾತಿ 20 ಉಪವಾಸ ಓ ಉಪವಾಸ ಮಾರೆ ಆರಂಚನೆ ದಿನಾಲ ಉಪವಾಸ ಆಯ್ತು. ಓಡೊಡು ಏನನೋರ ಬುಡುವನ ಇಲ್ಕ ತೋಡುನು ಕಡಪಾದ ಓಡೊಡು ಓಡೊಡು ಏನನೋರ ಬುಡುವನ ಇಲ್ಕ ಎಂಕ ಓ ಎಂಕ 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 ಆ ಆ ಯಾವ ಹೆಚ್ಚಿನ ಸಣ್ಣ ಎಂಕ ಈರೆಗೆ ಈರೆಗೆ. ಯಾನ ನಿಕ್ ನಿನ್ನಿದು ನಿಘಂಟು ಹೊಸವರಡು ಏರಿಯಾಗ ಅಂಚ ಅಂದ್ ಇದೇ ಬತ್ತಿ ಬೊಕ್ಕ ತಯಾರ ನಿಕ್ಲ ಸಾವು ಬತ್ತಿ ಬುಕ್ಕ ತಯಾರ ಅಪ್ಪನ ಬರೋದು ತುಂಬ ಕಾಲಜ್ಜಿ ಏರಿಯಾಗೆ ಬೊಕ್ಕ ಇತ ಎಂಚಲ ಇದೇ ಮುಟ್ಟ ಬತ್ತ ನಮ್ಮ ಒಂಜಿ ಮಿ ಓಡ ವಚ್ಚುನೆ ಆಯ್ತ ಓಡೋನು ಈ ನಮ್ಮನೆ ತರಕೆ ಕಂಕನೆ ಮಾಡಿದೆ ನಮ್ಮ ಹೋಗ್ಬಿಟ್ಟೆ ಓಡ ಕಂಕಣ ತಾವು ಟೊಪ್ಪಿ ಜೀತನೆ ನಿಕ್ಲೆ ಕತ್ತನಕಲ್ ಟೊಪ್ಪಿ ಜೀಪುನ ಬೊಡ್ಚಿನ ಯಾನೆ ಜೀವನ ಅಂಚ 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 ಎಂಕಲು ತುದೆತ ಆಮೆ ಇಕ್ ಪೋಡು ಎಂಕ್ಲಿ ಎಂಕಲ್ ಒಂಜಿ ಭಾರಿ ಮಲ್ಲೆ ಒಂಜಿ ಕಾರ್ಯಕ್ರಮ ಆ? ಆಮೇಲೆ ಬೋಡ ಈ ಬುಕ್ಕ ಜೊತೆ ದಾಲ ಉಂಟು ಓ ಇತ್ತಲ್ಲ ಇನ್ನು ಸರಿ ಮಲ್ತೊಂದು ಕೋಪೆ ಅಂಚ ನಿನ್ನ ಓಡೋಡು ಎಂಕ್ಲೇನು ಲೆತ್ತೊಂದು ಪೋವಣ ಏತು ಪೊರ್ಲು ಏತು ಪೊರ್ಲು ಓಡುದೈ ಸಿರಿ ಕಾದು ಕುಲುದೆ ಪೋಯ್ ಮುಗಲದೈ ಸಿರಿ ಈ ಆ ಓಟೆಕ್ಯ ಬಹುಶಃ ಒಂದು ಹೊಸ ಜೋಡಿ ಅದು ಕೊಡು ಮುಗ್ಲಿಗೆ ಒಂಜಿ ಕಾಮವರ್ಧಿನಿ ರಾಗೋಡು ಒಂಜಿ ಪದ ಎಂಚ ತುಕ ಬರಡು ತುಕ ನಿಕ್ಕು ಗೊತ್ತಿತ್ತು ನಮ್ಮ. ಮೂಲು ನಿನ್ನಾತಿ ಎಂಕು ಗೊತ್ತಿತ್ತು ಓರಾಗ ಕಾಮವರ್ಧಿನಿ ರಾಗ ದೆಕ್ಕೆನೆ ನಾನು ಐದಿನಿ ಸಣ್ಣಿದ ಕಟ್ಟ ಎಂಡ ಓಡ వచ్చು ನಾಡ ನಿಕ್ಲ ಓರ್ತೀನಿ ಎಂಡಕ್ಕೆ ಹೆಂಗ್ ಗೊತ್ತುಂಡ ನಿನ್ನ ಒಂದು ಮಾತ ಉಂಡು ನಾನು ಬರಿಯನ್ನೇ ಬರ್ತದೆ ಮಾಡಿ ನಿಕ್ಲ ನಿಕ್ಲ ಬಾತೆ ವೈದ್ಯ ದೂರ ಪೊಗೆರೆ ಬೈದರು ಓ ಬಾಲೆ ಓ ಬಾಲೆ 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 ದೂರ ಪೊಗೆರೆ ಬೈದರು ಯಾವ ಯಾವ ತುಂಡು ತುಂಡೆ ಯಾವ ತುಂಡು ತುಂಡೆ ಯಾವ ದೂರ ಅಣ್ಣ, ಓ. ನಮ್ಮನ್ನು ತುಂಡು ಮಾಡ್ಬೇಕು ಕೇಳಿ ಇದೊಂದು ವಿದ್ವಾಂಸ ಇತ್ತ ದೂರ ಹೋಗ್ನ ಜೋಗ ನಿಕ್ಲೇನೆ ಒಳ್ಳೆ ಲೆಕ್ಕ ಅಂತೀನ ಒಳ್ಳೆ ಒಳ್ಳೆ ಲೆಕ್ಕ ಅಂತೀನ ನೀನ ಪೊನ್ನೇನ ಈ ಪೆಟ್ಟಿ ಮುಳು ಓಡದಾರು ಏರು ಓಡದಾರು ಏರಿ ಓಡ వచ్చು ನೇರು ಇತ್ತೆ ಎನ್ನನ್ನು ಓಡೋಚು ನಕ್ಕಲೇಕ ತೋಜುವೇನೆ ಇರಲಿ ಕೇಳಿ ನಿಕಲ ಮೂಜಾನ ಓಡ ವಚ್ಚುನಕುಲೇರಿ ಒಂದು ನಡುತ್ತ ಇರ ಮಗ ತಮಲ್ಲೆ ಓ ಇರ ಮಗೆ ತಾವು ಎನ್ನ ಎನ್ನ ಮಗೆ ಅವಳು ಉಳ್ಳಿ ಮೂಲು ಕುಡೊಂಜಿ ಮಗೆ ಐನ ಹಿಂಗ್ ಓಡ ವಚ್ಚುನೆ ಬೇರೆ ಮಗೆ ಅವಳುಳ್ಳೆ ಬಂಡೇರು ಓಳು ಸುರತ್ ಕಲ್ದ ಮರ್ಲೇನಿಲ್ಲಿ ನಿಕ್ಲು ಓಡಾಡ್ಬೋ ಪೂಜಾರ ಮಾರೆ ಇಚ್ಚಿನ ಮಸ್ತ್ ಓ ಅಣ್ಣ ಬೇರೆ ಸಂಗೀತ ವಿದ್ವಾಂಸರು ಮಧುರಾಜ ಏನನ್ನ ತೂನ ಓಡದ ಇತ್ತೆ ಮೇರೆ ಸಂಗೀತ ವಿದ್ವಾನ್ ಯಾನೆ ಅಂದ ಮಧುರಾಜ ಸಬಲೂರು ಮೇರೆ ಸಬ್ಬಲ್ ನಿಂಗೆ ಸಬಲೂರು ಸರ ದೂರ ದೂರ ಕೋಯರೆ ಬೈದರು ಈಗ ನನ್ನ ಒಡೆ ಪೋಪುನಲ್ಲ ಮಾತ್ರ ಒಂದು ಕಿಸೆಟ್ ಈ ಸುದೆ ಬರೀ ದಾಯೆ ಬೋಡ ದಾಯೆ ಮನು ಮಾತ ಬೋಡ ನೀರು ತುಂಡಾಪುಜಿ ಜಲಗಂಡ ಇದನ್ನೇನು ಓಲ ತೂತೆ ಮಾತ್ರ ಯಾನೆ ಓಲ ತೂತೆ ಈ ಜನ ಕಂಡಬಟ್ಟೆ ಕ್ಷೇತ್ರ ಓದ್ವತ್ತಿನ ಆ ಕೆರಿಗೆ ಅವು ಅವಳ ಸುಖ ಇಜ್ಜಿಂದಿತ್ತ ಆ ಕೆರಿಗೆ ಇಡವೆ ಇದಕ್ಕೆ ಇದೀನ ಒಂದು ಓಡ వచ్చిన ಐದು ಬೇಲೆ ನಿಕ್ಲೆ ನಿಕ್ಲೇನು ತೂನಗ ಹೊಸ ಜೋಡಿ ಲೆಕ್ಕ ತೂ ಅವರಿಗೆ ಸಂಶಯ ಬರ್ತದೆ ಕನ್ನಡದಲ್ಲಿ ಮಾತಾಡೋದು ಒಂದು ನಮ್ಮ ನಮ್ಮ ಮಣ್ಣ ಪೂರ್ಯರ್ ನಾವು ಪಂಚಾಯತ್ ಬಾಬಾ ಸುನವನು ನಮ್ಮ ಅಂಡಿ ಅಮ್ಮ ಸರ ದಯ ಮಾಡ್ಪಾರೆ ನಮ್ಮ ಅಂಡ ಮಾತೇರ್ನಲ್ಲ ಅತ್ತಿ ಎಂಕಲ್ನ ಅಪ್ಪ ಇಂಚಿನ ತಡಿ ಅಂಚಿನ ಹೆಂಗೆ ಅಂಚಿತ್ತು ನಮ್ಮ ಅಂಡ ನಮ್ಮ ಬಣ್ಣ ಬಣ್ಕೊಣಿ ಮರ್ಯಾದೆ ಕೊಡ್ದು ಬಣ್ಕೊಣಿ ಎನ್ನ ಏರ್ ಪುಣ್ಣು ನಾವು ಏರ್ ಪುಣ್ಣು ಜಾಯ್ತಿ ಬೀಂತಚ್ಚಿ ಬನ್ನಿ ಯಾರು ಎಲ್ಲ ಆಪಿನ ಏರ್ ಮದುವೆ ಆಪುನ ಮದುವೆ ಆಪಿನ ಬೊಕ್ಕ ಬೊಜ್ಜೆ ಆಪಿನ ಸಾವ. ಇತ್ತೆ ಎಲ್ಲ- ಮದುವೆ ಆಪಿನ ಎಲ್ಲೆಂಜಿ ಆಪಿನ ಅವತ್ತ ನನ್ನ ರಡ್ಡು ದಿನ ಉಂಡತ್ತ ಅಲೆ ನಂಜಿ ಎಂಕಲ್ ಕೊಂಡೋಡ ಅಲ್ಲಿಗೆ ಪೂರ ಅಭ್ಯಾಸ ಮಲ್ಪೊಡು ದಿಕ್ಕಿನ ಮಾತ ಕೊನೋದೇ ಅಭ್ಯಾಸ ನಂದ ಸಂಸಾರ ಎಂಚ ಮಲ್ಪುನೊಂದು ಒಂಜಿ ಅನುಭವದ ಪಾತ್ರ ತೂಯ್ ಬೆಟ್ಟಿಗೆ ಕೊನಪೆ ಸಂಗೀತಗಾರನ ಅಡ್ಡಗಿತ್ತ ಮಡಿಪು ಈರ್ ಮಡಿಪುನ ತೀರ್ಬೋಡಂಡ ಪುರಿಂಚಿ ದಕ್ಲಿ ಅಡೆಗೆ ನಿಕ್ಕಲು ಮಡಿಪೊಡು ನಿಜಿತೆ ಒಂತೆ ಪೊರ್ತಾಂಡ ಆರ್ಬತ್ತು ನಮ್ಮನ್ನು ಮಡಿಪು ಇರು ಇಂದು ಈರ್ ಮದುವೆ ಆಪುನ ಪುಕ್ಕ ಕರಿನವರ ಕುಡಂಜಲ್ಲಿ ತೋತಿ ಸರ್ ಇಲ್ಲ ಅಲ್ಲ, ಅದು ಅದು ಬೇರೆ ಅದು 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 ಬೇರೆವಾ ಅದು ಬೇರೆ ಮರ್ಯಾದೆ ಪೂಜೆ ಮಾಡ ಸಾವು ಇಚ್ಚಿನ ಅವು ಬೇತೆ ನಾಯೇ ಸೂ ಕೊಡ್ತು ಕೆರ್ಪ ಮಾರೆ ಒಂಚೂರು ಕಪ್ಪು ಅವು ಬೇತೆ ಅವು ಆರ್ನ ನೆರಗರ್ತ ಸಿದ್ದಪ್ಪನ ಮಗಲವು ಇಲ್ಲಿಗೆ ಎಂಚ ಗೊತ್ತು ಸಿದ್ದಪ್ಪನ ಮಗನು ಯಾ ಪೊಕ್ಕಡ ಅಂದಾಜಿ ಬಂಡ ಅಡ್ಡಾನ ಮದಿಮ್ಮೆಗ್ ಜೌಳಿ ಬೋರ್ಡ್ ಎಂಕುಲ್ ನಾನು ಕಳೆದಿತ್ತು ನಾ ಈರ್ ಜೌಲಿದಾರ ನಾನು ಜೌಳಿ ತಂಗಡ್ದೆ ಕಮ್ಮಿ ಕೊರ್ಪ ಒಂದಕ್ಕೊಂದು ಉಚಿತ ಕಮ್ಮಿದ ಕೊರ್ಕ ಕಮ್ಮಿಡು ಕೊರ್ಕ ಒಯ್ಕು ಹೋಯ್ನು ಉಚಿತ ಒಯ್ಕು ಹೋಯ್ನು ಉಚಿತ ನಿಕ್ಲು ಮಾತ ಮದಿಮೆ ಬೋರ್ಡ್ ದೆಪ್ಪುಲೆ ಬಲ್ದುದ ಕುಂಟೆ ಎನ್ನಲೆ ಕೊಡು ಉಚಿತ ಈ ಎಂಜೆಂಗಲ ಮರಣ ನಾವು ಮರಣ ಈ ತಪ್ಪು ತೆರಿಯೊಂಜೇರ್ದಾಂಡ ಆ ಪೊಣ್ಣಗೆ ಯಾನೊಂಜಿ ಕಲ್ಯಾಣಿ ರಾಗುಡು ಒಂಜಿ ಪದ ರಾಗು ಸುದೀಪತ್ತೆ ಈರೊಂಜಿ ಮರ್ಯಾದೆ ಓಡೋಡು ನಮ್ಮ ಪೋಯ್ತಿರ್ಕಾಣ ಅಣ್ಣ ಅಕಲ ವಿಷಯ ಬುಡ್ಕ ಅಕ ಪ್ರಾಯದಕ್ಕೂ ಸೈಯಾಡು ಎಂಚಿನ ಪಾತ್ರ ಎಂಕೆಲ ನಿಂಜ ಆಯೇರಿ ಪ್ರಾಯದಕ್ಕಲಿಂದ ಇತ್ತೆ ಜವನಿಯರ್ಲ ಬೇಗ ಸೈಪೆ ಪ್ರಾಯದಕ್ಕಲು ಸೈಯಾಡು ಈ ಏನಾನು ಬಣ್ಣಿ ಅತ್ತ ಪ್ರಾಯದಕ್ಕಲು ನರಕತ್ತದೆ ಸೈಯಾಡು ಜವನಿಯರ್ ಬೇಗ ಅವು ಸೈಯಾಡು ಅವು ಅವು ಆ ರಾಗುಡು ಸೈಪಿನಿ ಅವು ವಾ ರಾಗ ಐಕ್ ಪೂರ ರಾಗ ಕೇರುಡಿ ಇತ್ತೆ ನಿಕ್ಲೇನು ಯಾನು ಕೊನಪೆ ಬಹುಶಃ ಅವು ಮರಣ ರಾಗ ಅದು ನಿಜ ಮರಣ ರಾಗ ಇದೆಲ್ಲ ಕಟ್ಟರೆ ಕುಲ್ಲೆ ಕುಲ್ಲೆ ಅಣ್ಣ ಇತ್ತೆ ಇಲ್ಲ ಕುಲ್ಲೆ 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 ಎಂಕೆಲೆ ಗೊಂಜಿ ಚಾಗೆ ಬೇತೇನೆ ನಿಗಲೇ ಬೇತೆ ಯಾರು ನಿಗಲ್ದಾದ ಮೇರೆ ವಿದ್ವಾನ್ ಈರ್ತುಂದೆ ಈರಿ ಇದೆ ಈರ ಕಡೆ ಮಲ್ಲ ಮಲ್ಲ ಸುಮಾರು ಪಾತೇರ್ ಇರತ್ತೆ ಅಂದೆ ಸಂಗೀತ ಗೊತ್ತು ನನಗೆ ಕವು ಗೊತ್ತು ನಂದು ಗೊತ್ತು ನಾನು ಅಂದೆ ಯಾನಿ ಇದ್ರೊಂಜಿ ಪ್ರಶ್ನೆ ಕೇಳೋದು ಇದೇ ಉತ್ತರ ಕೊರಿಯರೆ ಗೊತ್ತಿಲ್ಲ ಗಾದ ಮಾರೆ ನಿನ್ನಂಚಿನ ಒಂಜಿ ಪಡ್ಪೋಸಿಲೆಗ್ ಎನ್ನಂಚಿನ ಒರಿ ವಿದ್ವಾಂಸ ಉತ್ತರ ಕೊರಿಯರೆ ಬಂಗಾವ ಗೊತ್ತಾವ ದಾನೆ ದಾನೆ ಒಂಜಿ ಪಡ್ಪೋಸಿ ಒಪ್ಪದು ಕೇಳು ಅಣ್ಣ ಅವು ನಿಖಲಂಚಿ ಮಾತ ಆ ಶಬ್ದ ಪ್ರಯೋಗ ಇಜ್ಜಿ. ಹಾಗೆ ಸಮಾಧಾನ ಇಜ್ಜಿ ಕುಡೋರಗೆ ಏನೆ ಕಂಚಿರ್ದು ಬಣ್ಣ ಕಲ್ತೊಂದು ಬೈ ಅಂದ ಒಂಚಿಡ್ದು ಬಂದಾಗ ಕಂಚಿರ್ದು ಬಣ್ಣ ಅತಿಯನ್ನ ಒಂಜಿ ಇಮಾನ್ ಒಂಜಿ ಐದು ಇಟ್ಟಿಗೆ ಕೊಂಡೊಂದು ಒಂಜಿ ಇಟ್ಟಿಗೆ ಬೂರ್ನ ಏತ್ ಇಟ್ಟಿಗೆ ಒರಿಯುವುದು ಏ ಬಾಗಿ ಐಕೆ ಬಣ್ಣಿಯಾನು ಪಡ್ಪೋಸಿ ಐನೂತೆರ್ದು ಒಂಜಿ ಪೋಂಡ ನಾನ್ನೂತ್ತ ಸೊನ್ಪತ್ತ ಒಂಬತ್ತ ಮಾರೆ ಸಮ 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 ನಾನ್ನೂತ್ತ ಇತ ಸಮ ಹತ್ತೊಂದು ಬಂಡೆ ನಡುಟು ಬಾಯಿ ಬಾಡಿಯಾನ ತೂಲ ಸುರುಕು ಮಾತ್ರ ಅಂತ ಬಂಗ ಹಾಪುಣದು ಬಂತೀನಿ ಅಕೇರಿಗೆ ನಾನ್ನೂತ್ತ ಸ್ವಲ್ಪ ತೋರ್ಮ ಒರ್ಂಬ. ಅಣ್ಣ ಒಂಜಿ ಆನೆಯನ್ನು ಕೊಣದು ಪೆಟ್ಟಿಗೆ ಎಂಚ ಪಾಡು ಪೆಟ್ಟಿಗೆದ ಉಲಾಯಿ ಪಾಂಡ ಮುಗಿನತ್ತ ಮಗ ಪೆಟ್ಟಿಗೆದ ಮುಚ್ಚೆಲ್ ಎತ್ತಿದ್ದು ಬುಕ್ಕ ಪಾಡು ವಿದ್ವಾಂಸರು ಮುಚ್ಚಲ್ ದತ್ತು ಜಾರತಿ ಒಂದು ಕಂಚಿರುಂದೇನು ಕಲ್ಪದ ಜೇರಿ ಒಂಜಿ ಜಿಂಕೆನ್ ಕೊನದು ಪೆಟ್ಟಿಗೆ ಎಂಚ ಪಾಡುನು ಅಂಚನೆ ಮುಚ್ಚಲ್ ದೆಪ್ಪುನು ಪಾಡುನು ಜಿಂಕೆನ್ ಅತ್ತೆ ಬೊಕ ಮುಚ್ಚಲ್ ದೆತ್ತು ದಾನೇನ್ ದೆಪ್ಪುನು ಜಿಂಕೆನ್ ಪಾಡುನು ಅದು ಪಾಣಿದ್ದೆ ಎಲ್ಲೇ ಪೆಟ್ಟಿಗೆ ಓ ಅಲ್ಲ ಆ ಜನ ಇಲ್ಲಲ್ಲ ಸರಿ ಕಟ್ಟು ಉಪ್ಪಾಡೆ ಪಾಡುಜಿ ಮಾರ್ರೆ ಇನ್ನು ಆಜಂಟ ಪ್ರಶ್ನೆ ಕೇಳುದು ಬಿಡ್ಲೆ ಬಲೆ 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 ನೀರು ನೀರು ಜಾಸ್ತಿ ಉಂಡಲ್ಲ ಆಜಣ ಪುನಃ ಆಂಡ ಒಂಜಿ ಕಾಡು ಒಂಜಿ ಮಲ್ಲ ಸಿಂಹ ಪುಂಡು ಸಿಂಹ ಒಂಜಿ ಬಾರಿ ಮಲ್ಲ ಒಂಜಿ ಹಾಸ್ಯ ವೈಭವ ಮಲ್ಪ ಒಂದು ಪುಂಡು ಸಿಂಹ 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 ಮಾತ ಊರ್ದ ನರಮಾನಿಯಲ್ನ ಪೂರ ಮುಗಿಲ್ಲ ನನ್ನ ಕಾಡು ದಂಚಿ ಬೋಯ ಅಕ್ಲೇನಾಲ ಒಂಜಿ ಕುಳ್ಳು ಸಯ್ಯರ ಬುಡ್ಲೆ ಎಂಚೆಂಚಿನ ಪೂರ ಪಾತೆರು ಸಂಬಂಧನೇ ಇಜ್ಜಿ ಅಂದ್ರೆ ಮಾತ ಬಗ್ಲು ಬಗ್ಲೊಂದು ದುಡ್ಡು ಮಾಲ್ತೊಂದು ಗೋಪರ ನಿಕ್ಕಲು ಯಾವಂದೈತೆ ಎನ್ನಲ್ಲ ಇದ್ದಾರೆ ಅಣ್ಣ ಆಂಡ ಸಿಂಹ ಒಂಜಿ ಹಾಸ್ಯ ವೈಭವ ಮಲ್ತೊಂದು ಪುಂಡು ಇಪೆದ ಕಾಡುಡು ಮಸ್ತ್ ಪಿಲಿಕುಲು ಪುಂಡು ಆಂಡ ಹಾಸ್ಯ ವೈಭವ ನಡತೊಂದು ಪುಂಡು ಮಾತಾ ಮುರುಗೊಳ್ಳ ಹಾಸ್ಯ ವೈಭವ ಪೋತ ಒಂಜಿ ಮುರುಗ ಪೋತುಜಿ ಓವು ಅವು ಎಂಡ ಎಂಡ ಮನ್ ಎಂಡಗೆ ಎಂದಿನತ್ತೆ ಈದ ಪನ್ಪುಣೆ ನಾಡಿನ ಅಪ್ಪಗ ಅಂಚಾನೆ ಜಿಂಕೆ ಎಂಚ ಎಂಚ ಜಿಂಕೆ ಪೋತುಜಿಯ ಎಂಚ ಪೋತುಜಿ ದಯ ಪೋತುಜಿ ಅಂದವು ಪೆಟ್ಟಿಗೆ ಮಾರೆ ಪೆಟ್ಟಿಗೆ ಅವು ಆಯ ಪಂಡದು ಕೊರ್ನೆ ಇರೆ ವಿದ್ವಾಂಸಗಳ ಮಂಡೇ ಪೋಪುಜಿ ಅಂದ್ರೆ ನಿಕ್ಕಲ ಈ ಕತೆ ಏರ ಮಂಡದು ಕೊರ್ನೆ ಅವು ಬುಡ್ಲೆ ನಿನ್ನ ನಿನ್ನ ಸ್ವಂತ ಅನ್ನದಲ್ಲ ಸೈತೆ ಪೋ ಈ ಪೆದ ಮೇಟ್ ಪಿಲಿಕುಲುಳ್ಳ ಕಾಡು ಬಂಡೆ ಪಿಲಿಕುಲಡ ಪಿಲಿಕು ಒಂಜಿ ಕಾಡಿಗೆ ಪಿಲಿಕುಲ ಡೇರಿ ನಮ್ಮೆ ಪುಣ್ಣ ಬೊಕ್ಕ ಅದು ಕೊಡ್ತೀವಿ ಬಿಂದುರಿ ಹೆಚ್ಚು ಮಾತೇರ್ನ ಬೊಕ್ಕ ಯಾನ್ ದಾಯೆ ದಾಯೆ ಈ ನಿರ್ನಗ ಯಾನ್ ದಾಯ ನಿಕ್ಕ ಹಾಕಿದ್ದಿ ದಾಯೆ ನಿನ್ನ ಕೈಟ್ ಅವು ಉಂಡು ಅಂಚಮ ಅಯ್ಯ ಒತ್ತು ಅಪೇಕ ಕಡಪೊಡ ಇಕ್ ಇಂಜಿ ಇತ್ತೆ ಈರ್ನ ಅಮ್ಮೇರು ಈರ್ನ ಇಂಬೇರ್ನ ಅಮ್ಮೇರು ಆಯನ ಬೊಡ್ಚಿ ಆಯನ ಸಾವುದ ಅಮ್ಮೇರ ಆಯನ ಅಂಚುಲ್ಲ ಆಯನ ಅಮ್ಮೆ ಅಂಚೆ ಉಪ್ಪೆ ಎನ್ನ ಅಮ್ಮೇರ್ದು ಬಣ್ಣ ಎನ್ನ ಅಮ್ಮೇರ ಮಾವಲ್ಲ ಬೇಕಾಗಿಲ್ಲ ಅಮ್ಮೇರು ಪಿಲಿ ಇತ್ತಿನ ಕಾಡಿಡೆ ಪೋಂದು ಆಂಡ ಪಿಲಿಕುಲು ಒಂಜಿಲ ಇರ್ನ ಅಮ್ಮೇರಿಗೆ ದಾಲ ಮಲ್ಪುಜಿ ದೈ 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 ಅರ್ನ ಮಗೆ ಮಾಮಲ್ಲ ಸಂಗೀತ ವಿದ್ವಾಂಸ ಆ ಪಿಲಿಕುಲ ಗೊತ್ತುಂಡು ಬೇರೆ ದಾಲ ಮಲ್ಪೆರೆ ಬಳ್ಳಿ ಬೇರೆ ದಾನೆ ಎಲ್ಲ ಮಲ್ತಾನೆ ಅರ್ನ ಮಗೆ ನಾನು ಬುಡೈ ಪಿಲಿಕುಲು ಮಾತಂದತಿ ಮುಲ್ಪ ಸಿಂಹ ಮಲ್ಪುನ ಆಸೆ ವೈಭವ ಬೈದಿನ ಪಿಲಿಕುಲು ರಜೆ ಆಂಡಲ ಇರ್ನ ಅಮ್ಮೇರು ಸೈತೇನೆ ಅಮ್ಮೇರು ಸೈತೇನೆ ಆರು ಸುಲಾಬೋಡು ಸೈಯೆ ಅದು ಎಂತ ಸೈತೀನಿ ಎಂತ ಸೈತೀನಿ ಬೇರೆ ಅಮ್ಮೇರು ಸೈತೇನೆ ಪಿಲಿಕುಲು ಇದ್ದಾನೆ ಪಿಲಿಕುಲು ಆಂಡಲ ಅಮ್ಮೇರು ಸೈತೀರಿ ಎಂತ ಸೈತೀರಿ ಎಂತ ಸೈತೀರಿ ಅವು ಎಂತ ಸೈತೀರಿ ಎಂತ ಸೈದಿನ ಆರ್ನ ಅಮ್ಮೇರು ನಿಕ್ಕದಾಯ ಮಂಡೆ ಬಲ ಕುಲ್ಲು ಬಲ ಎಂತ ಸೈತೇರು ಬನ್ನಿ ಎಂಚ ಆರು ಹುಷಾರಿ ಜನ ಮಿನ್ನಿವಲ್ಲ ಹುಷಾರುಲ್ಲೆ ಇಜ್ಜಿನ ಸೋತೇನ್ ಬನ್ನಿ ಅಂಪನ್ಪೆ ಸೆ ಅಂದ ನನ್ನ ನಿನ್ನ ಪ್ರಶ್ನೆ ಕೇಳುಜಿ ಸೋತೇನ್ ಬನ್ನು ಒಂದು ಅಕೇರಿದ ಅಕೇರಿದ ಪ್ರಶ್ನೆ ಕೊಂಚ ಸೋತನದಾನೆ ಈತೆಗೆ ಉತ್ತರ ಕೊಡ್ತು ಜನ ಸೋತೇನ ಮುಡು ಇರ್ ನಮ್ಮೇರು ಎಂಚ ಸೈತೀನಿ ಎಂಚ ಸುರು ಕೊಂಚ ಇಮಾನ ದಿಟ್ಟಿಗೆ ಬುಡ್ತಾನೆ ತಾವು ಮಂಡೆ ಬುಡ್ದು ಅಮ್ಮೇರು ಪಾಟ್ ಏತ್ ಮಲ್ಲ ಇದ್ದಂತೆ ಅಮ್ಮೆ ಇಟ್ಟಿಗೆ ಬುಡ್ದು ಸೈತಿ ಅದೇ ನವ್ವತ್ತಿಗೆ ಒಂಜಿ ಇಮಾನ ಎಕಾಡು ಬಿದಾರ್ದು ಐದು ಎಕಾಡು ಬುರ್ನ ಇಟ್ಟಿಗೆ ಸಿಂಹ ಹಾಸ್ಯ ವೈಭವ ಮಲ್ಪಾದ್ ಪಿಲಿಕ್ಕಲು ಪುರ ಆಸೆ ಮುಗಿಪುನಾಟೆ ಮುಟ್ಟಲ ಇಟ್ಟಿಗೆ ಬುಡ್ದು ಜತ್ತ ಅಂದವು ಮಸ್ತ್ ನಿಂತಿತ್ತು ಇಮಾನ ಅವು ಅರ್ಧೋಡು ಉಂತುದು ಉಂತುದು ತಿಂಡಿ ತಿಂದಿದ್ದು ಮಾತ್ರ ಉಂತೊಂದು ಉಂತೊಂದು ಆಗ್ತಿದ್ದು ಅತ್ತ ನಿನ್ನ ಅಂಡ ಅತ್ತ ನಿಕ್ಕಲ ಒಂಜಿ ಸ್ವಯಜ್ಜೆ ವಿಮಾನ ನರಮಾಣಿ ಗೋಪಿನ ವಿಮಾನೋಡು ಇಟ್ಟಿಗೆ ಕೊನೆಯರೆ ಇಟ್ಟಿಗೆ ನಿನ್ನ ಅಮ್ಮೇರೆಗೆ ಗೋರಿ ಕಟ್ಟಿಯರ್ನ ವಿಮಾನೋಡು ಅಮ್ಮೇರಿನ ಗೋರಿ ಈಗ ವಿಮಾನ ಕಟ್ಟು ಬೇರೆ ಇರಲ್ಲ ವಿಮಾನಡ ವಿಮಾನ ನೆಲಕ್ಕೆ ತಿಟ್ಟು ಜಪ್ಪು ಓಟಾಡುಗುಳ್ಳೆ ಓಡಾಡುಕುಳ್ಳೆ ನಿಕ್ಕ ಮೂರು ಬರ್ತದೆ ಓಡಾಡುಕುಳ್ಳಿ ಹೌದಲ್ಲ ಉಚಿತ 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 ಕೊಂಚ ಉಚಿತ ಈರ್ ಪಿರಾಗುಳ್ಳೆ ಪೊಣ್ಣ ಕೋಡಿಗೆ ಹಾಕಿದ ಕೋಡಿಗಾಣೆ ಉಳ್ಳೆ ನಮ್ಮತ್ತೆ ಓಟ ಇಂಚು ಪೋಯಿರುತ್ತ ಅಲ್ಲಿ ಇಂಚು ಕುಳ್ಳಿ ಅವರೇ వచ్చి ಓಡೆ ಮುಟ್ಟ ಬೋಬು ನಡೆ ಮುಟ್ಟ ಬಾಡಿ ಅವು ಒಂಚಿರ್ದು వచ్చిಲ್ಲ ತಿರ್ಗಾದ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ ಬೀಸು ಗಾಳಿಗೆ ಬೀಳುತ್ತ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೋಣಿ ಸಾಗಲಿ ಸುಳಿಗಾಳಿ ಬದುಕ. ಇತ್ತೆ ನಿಕ್ಕಲು ಮಾತೆಲ್ಲ ಮಲ್ಲ ಮಲ್ಲ ಪಾತ್ರ ಇತ್ತಾರತಿ. ಇತ್ತೆ ನಮ್ಮ ನಡು ಸುದ್ದಕ್ಕೆ ಎತ್ತತಿ ಜನ ಒಂಜಿ ಸುಳಿಗಾಲಿ ಬರ್ಪುನಲ್ಲ. ನಿಂದೆಲ್ಲ ಗೊತ್ತುಂಡ? ಗೊತ್ತಿಜ್ಜು ಮಾರ್ರೆ. ಎಂಕಣ್ಣ నీకు ఈత బుద్ధి మాత్రేనా? ఈత కోటి ఎట్లా కాసుండత, ఈరిట శృతి ఉండత, ಒವು ಸಂಗೀತ ಬೇರೆ, ಒವು ರಾಗ. ಅಣ್ಣ ಈ ಮಕ್ಕಳು ಸೈಕಲ್ ಮಲ್ಲೆ ಎತ್ತು ಮದುವೆ ಆಗ್ತೀಯ. ಓಡೆ ಮದುವೆ. ಮದುವೆ. ಈ ವಾರೋಡಂಜನ್ ಪತ್ತಾರ್ ಬರೀರೆ ಮದುವೆ ಸಾವು ಇದೆ. ಅಂಬಿಗ ನಿನ್ನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ. ಅಂಬಿಗ ನಿನ್ನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ. ಜಗದಂಬ ರಮಣ ನಿನ್ನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ. ಸುಳಿಯೋಳು ಮುಳುಗಿದೆ ನಂಬಿಗ, ಅಂಬಿಗ. ಸುಳಿಯೋಳು ಮುಳುಗಿದೆ ನಂಬಿಗ, ಸುಳಿಯೋಳು ಮುಳುಗಿದೆ ನಂಬಿಗ. ಎನ್ನ ಸೆಳೆದುಕೊಂಡೊಯ್ಯುತ್ತಿದೆ ಅಂಬಿಗ. ಅಂಬಿಗ ನಿನ್ನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ. ಅಂಬಿಗ ನಿನ್ನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ. ಅಂಬಿಗ ನಿನ್ನ ನಂಬಿದೆ, ಜಗದಂಬ ರಮಣ ನಿನ್ನ ನಂಬಿದೆ. ಸ ಪ ಸ. ನಿನ್ನ ನಂಬಿದೆ. ಕಷ್ಟ ಇಲ್ಲ. ಮಗಳೇನು ತುಂಬುದೆ. ಸಂಗೀತ ತೂಬುರೆ ಮನ ಮನ ಬರ್ತಾ ಇದ್ದಾರೆ. ಓ ಅಂಬಿಗ. ಇಂಚನೆ ಮಲ್ತಾರ್ನ ಇತ್ತಾಯ ತುಂಬುದೆ, ಬೊಕ್ಕ ಎಲ್ಲ ಈರನ್ನ ನಾಲ್ ಜನ ತುಂಬುದೆ. ಅಣ್ಣ, ಈ ಎಂಗ್ಲ ಬಾಳ್ದ ದೇವರನ್ನ. ನಿಕ್ಲಿಯ ನಾನು ಎಂಚಿನ ಪಂಡಲ ಯಾನ ಗಾಲ ಮಲ್ಪುನ ಸ್ಥಿತಿ. ನಿಕ್ಕಲು ಮಲ್ತನೇನು ನಿಕ್ಕಲು ತಿನ್ನೋಡು ಏನನ್ನ ನಾಯ್ದ ಕಡೆ ಮಲ್ತಾರ. ಎನ್ನ ಅಮ್ಮೆರ್ನ ಗೋರಿ ಕಟ್ಟ್ಯಾರ ಈರ್ನೆ ಮಂಡಿಟ್ಟಿಗೆ ಕೊನು. ಆರು ಪಣ್ಣೆನು ಬಂಜಿ ವಾಡೋಣ, ಆರು ಪಣ್ಣೆನು ಪುರ ಬಂಜಿಗೆ ಬಾಡು. ಆರು ಬನ್ನೇನು ಮಾತ ಬಂಜಿ ಕೊಡೋಣ, ಎನ್ನ ಬಂಜಿ ಬುಡಾವು ನಿಕ್ಕಲು ಸೈಲೆ. ಏ ಎನ್ನ ಪೊಣ್ಣು, ಎನ್ನ ಪೊಣ್ಣು ಉಂಡು. ಅವ ಹೊರ್ಟು. ಏನೇ ಬೋರ್ಡು ಬೋರ್ಡು ಮಲ್ತು ಬಾಡ್ದು ನಾನು. ಮಲ್ತು ಪಾಡ್ನೆತ್ತಿ ಏನು ನಿಕ್ಲೆ ನಾಂಡಲ ಒಯ್ತದ ಮಿತ್ತು ಪಾಡ್ಯ. ಪಾಪ ಪೊಣ್ಣುಂತೆ ನೀರು ಬರ್ದಿತ್ತಿಂದು ಐಕ್ ಬೇರ್ ತೊಂಬತ್ತೀನಿ. ಅಣ್ಣ ನಿಕ್ಲೇನು ಕೊಣತದ ಮಿತ್ತು ಪಾಡ್ಯ ಎನ್ನೊಂಜಿ ಜಬದ್ದರಿಕೆ ಮುಗಿನನ್ನ. ಯಾನು ಈತಲ ಮಲ್ತಜಿನ ಯಾನು ನುಪ್ಪತ್ತ ತಿನ್ಪುನೆ. ಅಣ್ಣ ನಂಕ್ ಈಟ ಪೂರ ಬೆದಮ್ಮು ಬಾತೇರ್ನಿ ಅಕುಲು ಎಂಕುಲ್ತಾಲ ಬಾತಿರ್ತಾನ ಬನ್ನೆಗೆ ಈಟ ಪಿಸಿರು ಮಲ್ಪೋಡ ಅಕ್ಕಲ್ದ ಎಂಕಲ್ದ ದಾಯ ಬನ್ನಿ. ಅಣ್ಣ ಯಾನ್ ನಿಕ್ಲೆ ದಾಲ ಪಿಸಿರು ಅಂತೇನ ದಾಲ ತೆರಿಯನ. ನಿಕ್ಲೆಗೊಂಜಿ ಚೂರು ತೆರಿಯಾಡು ಬೇರೆ ಈ ರೀತಿನ ಕಲ್ತನಾರೆ ಏಪಲ್ಲ. ನಂಗೆ ಅವು ಗೊತ್ತುಂಡು, ಉಂದು ಗೊತ್ತುಂಡು ಒಲ್ಲ ಗೊತ್ತು ಜನ ಏನು ದಾಲನ್ ಮಲ್ಪುನತ್ತಾವೆ. ಪ್ರತಿ ಒರಿಯಾಗಲ ಆಯಡ ಆಯನ ಕೆಲವು ವಿದ್ಯೆಲು ಉಂಡತೆ ಐನು ಬುಕ್ಕೊರೆಗ್ ಮಲ್ಪೆರ ನಾವು ಇಪ್ಪುಂಡು. ಸತ್ಯಾನ್ಲ ಪಣಪೆ ಓಡ ವಚ್ಚುನಯ. ಗುಡಲ ಪನ್ಪುನೆ ಓಡ ವಚ್ಚುನ ಎಂದು ದೈತೆ ಪನ್ಪುನಿ. ಓಡ ವಚ್ಚುನಾರೆ. ಎಂಕಾನ್ ಮನ್ನಿ. ಎಂಕ ಎಂಕ ಗುಡಪೆ ತಂಬತ್ತೆ. ಸರ್ವತಾ ಎಂಕಲ ತಪ್ಪಣ್ ಯಾನ ಮಾಮಲ್ಲ ಸಂಗೀತಗಾರೆ ಪನ್ಪಿನ ಒಂಜಿ ಅಹಂಕಾರ ಎನ್ನ ತರೆಟ್ ಇತ್ತೀನಿ ನಿಜ. ಏಪಲ ವಿಜಯನಿಗೆ ವಿನಯವಿಲ್ಲದಿದ್ದರೆ ವಿನಾಶ ಖಂಡಿತ ಪಂಪಿನ ವಿಚಾರವನ್ನು ಎಂಕ್ಲಿಗೆ ತೆಲ್ಪೋದು ಕೊರಿಯ. ಎಂಕಲು ಐತು ಸರ್ ನೆಟ್ಟು ಸರ್ ಪಣವಡು ಸರ್ ವಿದ್ವತ್ತರು ಸರ್ ಪೂರೆಡ್ಲ ಎಂಕ್ಲೆ ಸರ್ ಎಂಕಲು ದಾಲಾತ್ ಪಂಪಿನ ಪ್ರಜ್ಞೆ ಎಂಕ್ಲ ಮನಸ್ಸುಡಿತ್ತು. ಅಂಡ್ ಅವತ್ತು ಮನುಷ್ಯಗ್ ಬೋಡಾಯಿನಿ ಒವು ಬದುಕುನ ಸಾದಿವವು, ಬದುಕುನ ಸಾದಿವವು ಅವೇನ ನಿನಡ ಎಂಕಲು ಕಲ್ತೊಂದ ಎಂಕಲು. ಎಂಕಲು ನೀರು ಮುರುಕುದು ಸೈಪಿನಕ್ಲೆ ಎಂಕಲು ಬದುಕಾದ ಕೊರ್ನ ಎಂಕಲ ಪಾಲದ ದೇವೇರ ಅವಯಿ. ಅಣ್ಣ ಅಣ್ಣ ಎಂಚಿನ ನ್ಯಾಡು ಒರ ತೈತದು ಎಂಕಲ ಆ ಲೋಕಬಹುದು ಈ ಲೋಕವು ಬತ್ತಿಲೆ ಕಾಣ್ ಕುಟುಂಬದಾಕ್ಲೆ ಮಾತ್ರ ತುಯಿಜಾರ ಖಂಡಿತ ನಿನ್ನ ಉಪಕಾರನು ಮದಪ್ಪಯ ದುಂಬದ ಜೀವನನು ಪೂರಾ ಮುಗಿತ್ತಯ. ನನ್ನ ಹೊಸ ಜೀವನ ನಮ್ಮ ಕಾಸು ಶಾಶ್ವತತ್ತು, ನಮ್ಮ ವಿದ್ಯೆ ಶಾಶ್ವತತ್ತು, ವಿದ್ಯೆ ಶಾಶ್ವತ ಅಂಡ ಕಲ್ತನವು ಮಂಡೆಗಡರಬಲ್ಲಿ ಅಪಗ ಸಮಯೋಚಿತವಾಯಿನ ಕೆಲವು ವಿದ್ಯೆಂಡು ಆ ಲೆಕ್ಕೋಡಿ ಎಂಕ್ಲೇನು ಮಾತೆರಲ್ಲ ಬದುಕೈನ ಮಹಾನುಭಾವಿ. ಅಣ್ಣ ನರಮನೆ ನಡೆ ಏತು ಕಾಸುಂಡು ಏತು ಕಲ್ತದೆ ಪನ್ಪುನ ಮುಖ್ಯತ್ತೆ ಏರ್ನೇ ದುಡ್ಡು ಎಂಚ ಪಾತೆರಂದುಲ್ಲೆ ಏರ್ನೊಟ್ಟುಗು ಎಂಚ ವ್ಯವಹಾರ ಮಲ್ಪೆ ಪನ್ಪುನವು ಮುಖ್ಯ ಅಣ್ಣ. ಎಂಕ್ಲ ಬೆಂದು ತಿನ್ಪುನ ಕ್ಲಾದಿಪ್ಪು ನಿಕ್ಲಿನ ಕೈತ ಕೋಟಿ ಇತ್ತಿನಲ್ಲ ನಿಕ್ಲಿ ಪುಲ ಪೋನಗ ಕೊಣಪುಜಾರು ಅಂಚಾದ ಪುನಗ ಎಂಕ್ಲಿನ ಎಲ್ಲೇ ಮಲ್ಪೊಡ್ಚಿ ಎಂಕ್ಲನ ಮಾತ ಚಿಲ್ಲರೆ ವ್ಯವಹಾರ ಮಲ್ಪುನಂಚಿನ ಬೇರೋಳು ಎಂಕ್ಲನ ಬೇಳೆ ದಲ್ಪ ಬತ್ತದ ನಿಕ್ಲಿ ಓಡೋ ಕಾಸು ಕೊರ್ನಗ ದಾಯಾತು ಕಾಸು ಕೊರ್ಪುನದಕ್ಕೇನುವಾರು ಅವೇ ನಿಕ್ಲು ಪೋದು ಮಲ್ಲ ಮಲ್ಲ ಪೇಂಟೆಡ್ ಕುಳ್ಳುದು ಬೋಡೈನಾತ ತಿಂದಿದ್ದು ಬರ್ದು ಲಕ್ಷಗಟ್ಟಲೆ ಖರ್ಚು ಮಲ್ತದ್ದು ಬರ್ಪಾರ ಅಪ್ಪಗ ನಿಕ್ಲು ಯೋಚನೆ ಮಲ್ಪಾರ ಇಜ್ಜತಿ ಮಾರ್ಗದ ಬರ್ಚೋರಿ ನಾಳೆ ಇಲ್ಲಲ್ ಮಲ್ತನ ಕಾಯಿಗಾಜಿಪ್ಪುನು ಕೊಣತದ ಮಾರಿಯಂಡ ಏರ್ಲ ಜೊತೆ ಬರ್ಪುಜೇರಿ ಅವೇ ಕಾಯಿಗಾಜಿಪ್ಪುನು ಕೊಣದು ಉಳಾಯಿ ಅಂಗಡಿ ತೊಲ ಹಿಡಿದಿದ್ದು ಆಯ ಒಂಜಕ್ಕೆ ರಡ್ಡು ಬಿಲೆ ಪಂಡನ ಪೋದು ಪತ್ತೊಂಬರ್ಪೇರು ಅಂಚತ್ತಿ ಮಲ್ಲಕ್ಕಲು ಏಪಲ ಮಲ್ಲಕ್ಕಲ್ನ ವ್ಯವಹಾರ ಮಲ್ಪುಲಿ ಒಟ್ಟು ಎಂಕ್ಲೇನು ಪಾಪದಕ್ಲೇನ ತೂಲೇನು ಪಂಡದು ಎನ್ನ ಓಡೋನು ಪತ್ತೊಂದು ಎನ್ನ ಆಪೆದ ನಿಕ್ ಬೋಡ ಎಂಕ ಎಂಕ್ ಬಾರಿ ಖುಷಿಯಾಗಿ ಎಡ್ಡೆ ಸಂದೇಶ ಕೊರಿಯ ಜೀವನದ ಸುರುತ್ತ ಪಾಠನು ಕಲ್ಪಾಯ ಈ ಕೊರ್ನ ಅವಕಾಶನ ಉಪಯೋಗ ಮಲ್ತಂದು ಈತ ಗೊತ್ತು ತಿಳಿಪ ಒಂದು ಎಡ್ಡೆ ಸಂದೇಶ ಕೊರ್ರ ಅವಕಾಶ ಕೊರ್ನ ಮಾತೆರೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತಂದು ಕತೆ. ದುರ್ಗಮ ದಾನವ ದಮನಕ್ಕೆ ದುರ್ಗಿ ಬಂದಳು ಅವತರಿಸಿ, ದುರ್ಗಮ ದಾನವ ದಮನಕ್ಕೆ ದುರ್ಗಿ ಬಂದಳು ಅವತರಿಸಿ, ಕಲಕಲ ನಾದದಿ ಜಳ ಜಳ ಕರಿಯುವ ಜಲದಲ್ಲಿ ನೆಲಸಿಗ ಭ್ರಮರಾಬೆ, ಕಲಕಲ ನಾದದಿ ಜಳ ಜಳ ಕರಿಯುವ ಜಲದಲ್ಲಿ ನೆಲಸಿಗ ಭ್ರಮರಾಬೆ, ದುರ್ಗಮ ದಾನವ ದಮನಕ್ಕೆ ದುರ್ಗಿ ಬಂದಳು ಅವತರಿಸಿ, ದುಷ್ಟರ ತರಿಯನು ಭಕ್ತರ ಕಾಯಲು, ದುಷ್ಟರ ತರಿಯಲು ಭಕ್ತರ ಕಾಯಲು, ದುರ್ಗದಂತೆ ತಾನೆತ್ತವಳು, ದುರ್ಗದಂತೆ ತಾನೆತ್ತವಳು, ತುಂಬಿಯಂತೆ ಹಾರಿ ದುರ್ಗಾ ಬಂದಳು ನೋಡಿ, ತುಂಬಿಯಂತೆ ಹಾರಿ ದುರ್ಗಾ ಬಂದಳು ನೋಡಿ, ನಂದಿನಿಯ ಕಡಿಯಲ್ಲಿ ಆನಂದ ಕಟೀಲಿನಲ್ಲಿ, ನದಿ ನಂದಿನಿಯ ಕಡಿಯಲ್ಲಿ ಆನಂದ ಕಟೀಲಿನಲ್ಲಿ, ತುಂಬಿಯಂತೆ ಹಾರಿ ದುರ್ಗಾ ಬಂದಳು ನೋಡಿ, ದುರ್ಗಾ ಬಂದಳು ನೋಡಿ, ದುರ್ಗಾ ಬಂದಳು ನೋಡಿ. ಆದಿದೇವದಗಲಾಗಮ ಪೂಜಿತ ಯಾದವ ಕುಲಭೋಜನ ರೂಪ, ವೇದೋದಾರದಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ, ನಾರಾಯಣ ತೇ ನಮೋ ನಮೋ, ಭವನಾರದ ತನ್ನುತ ನಮೋ ನಮೋ, ಮಂಗಳಂ ಜಯಮಂಗಳಂ ಶುಭಮಂಗಳಂ ನಿತ್ಯಮಂಗಳಂ, ಭ್ರಮರಾಂಬಿಗೆ ಮಂಗಳಂ, ಬಪ್ಪನಾಡ ದುರ್ಗಾಂಬಿಗೆ ಮಂಗಳಂ, ಮಂಗಳದೇವಿಗೆ ಮಂಗಳಂ, ಶ್ರೀನಿವಾಸಗೆ ಮಂಗಳಂ, ಮಂಗಳಂ ಜಯಮಂಗಳಂ ಶುಭಮಂಗಳಂ ನಿತ್ಯಮಂಗಳಂ, ಭದ್ರಂ ಶುಭಂ ಮಂಗಳಂ. ಅಂಚನೆ ರಂಗದ ರಾಜೆ ಸುಂದರೈ ಮಂದಾರ ದಯಮಂತು ಮಿತ್ತ ಚಾವಡಿಗ ಬತ್ತದು ನೆಂಪದ ಕಾಣಿಕೆಯನ್ನು ದೆತ್ತನುಡು ಪಣದು ಭಿನ್ನಾಯ್ತಂದುಲ್ಲೆ ಅವೇತೋ ನಾಟಕ ಸಿನಿಮೊಲೆಡು ಮಿಂಚಿದು ಪುಗಾರ್ತೆ ಪಡೆತಿನಂಚಿನ ರಂಗದ ರಾಜೆ ಸುಂದರೈ ಮಂದಾರ ದಯಮಂತು ಮಿತ್ತ ಚಾವಡಿಗ ಬರಡು. ಅಂಚನೆ ಶಶಿಹಿತ್ಲು ಮೇಳದ ಹಾಸ್ಯ ಕಲಾವಿದರು, ರಂಗಭೂಮಿದ ಕಲಾವಿದೆ, ಚಿತ್ರನಟೆ, ಯಕ್ಷರಂಗದ ತುಳು ಪ್ರಸಂಗದ ಸರದಾರೆ ರವಿಕುಮಾರ್ ಸುರತ್ಕಲ್ ದಯಮಂತ ಮಿತ ಚಾವಡಿಗೆ ಬರಡು. ಅಂಚನೆ ಯಕ್ಷಾಭಿಮಾನಿಲೆನ ಕನತ ಪೊಣ್ಣು ಪುನೀತ್ ವಾಮದ ಪದವು ಹಿರಿಯಡ್ಕ ಮೇಳ ಮೇರ್ಲ ನೆಂಪುದ ಕಾಣಿಕೆನ ದೆತನೋಡು ಪಣದು ಯಾನ ಭಿನ್ನೈತೊಂದು ಕೇನೊಂದುಲ್ಲೆ. ರವಿಕುಮಾರ್ ಸುರತ್ಕಲ್ ದಯಮಂತ ಮಿತ ಚಾವಡಿಗೆ ಬತ್ತದು ನೆಂಪುದ ಕಾಣಿಕೆನ ನಮ್ಮ ಈ ಕಲಾವಿದರಿಗೆ ನಿಕ್ಕಲು ಮಾತಿರ್ಲಾ ಕೊರಡು. ಅಂಚನೆ ಹಿಮ್ಮೇಳಡು ಶ್ರಾತ ಕೊರ್ನಂಚಿನ ಚೆಂಡದ ಗಂಡುಗಲಿ ಪಂದೆ ಪುದಾರು ಪಡೆತಿನ ರೋಹಿತ್ ಉಚ್ಚಿಲ ದಯಮಂತ ಮಿತ್ತ ಚಾವಡಿಗೆ ಬರಡು. ಲವಕುಮಾರ್ ಐಲ ದಯಮಂತ ಮಿತ್ತ ಚಾವಡಿಗೆ ಬರಡು ಪಣದ ಭಿನ್ನಾಯ್ತೊಂದುಲ್ಲೆ. ಅಂಚನೆ ಚಕ್ರತಾಳದ ಸರದಾರೆ ದಿನೇಶ್ ನೀರಕೆರೆ ಮೇರ್ಲ ದಯಮಂತ ಮಿತ್ತ ಚಾವಡಿಗೆ ಬರಡು. ಮದ್ದಳದ ಮಾಂತ್ರಿಕೆ ಲವಕುಮಾರ್ ಐಲ ನಿಕ್ಲ ದುಂಬುಲ್ಲೇರು ಜೋರ್ದ ತಾಟಿನವರ ನಿಕಲು ಕೊರಡು ಪಣದಕ್ಕೆ ಏನೊಂದುಲ್ಲೆ. ಅಂಚನೆ ಚಕ್ರತಾಳದ ಸರದಾರೆ ದಿನೇಶ್ ನೀರಕೆರೆ ದಯಮಂತ ಮಿತ್ತ ಚಾವಡಿಗೆ ಬತ್ತದ ನೆಂಪದ ಮಾಣಾದಿಗೆನ ಪನಿಯೋಡು ಪಣದು ಏನೊಂದುಲ್ಲೆ.